ಹಾಯ್ ಗೈಸ್, ಎತ್ತಿನಂಡ ದಿನಂಡ ಮುಜ್ಜಿನಂಡ ಲೈವ್ ಮಲ್ಪಂದಿಂಕಲು ಮುಜಿದಿನಂತ ಬಲೆ ಗೈಸ್ ಲೈವ್ ಸಪೋರ್ಟ್ ಮಲ್ಪ್ಲೆ ಗೈಸ್. ಏರು ಬತ್ತಿಪ್ಪೆರು ಒಂಜಿ ಲೈಕ್ ಕೊರಿಯರು ಏರು ಅದಿಪ್ಪು ಸತೀಶ್ ಅಣ್ಣನ ಪ್ರಕಾಶ್ ಅಣ್ಣ. ಹಾಯ್ ಪ್ರಕಾಶ್ ಅಣ್ಣ, ಲೈವ್ಗೆ ಸ್ವಾಗತ. ಎಂಚಲ್ಲರಿ ದೂರ ಬತ್ತಾರಿ ಅಡು ಮುದ್ದಿನ ಅಂಡಿರಿ ಅಂತೂ ಅಂದೆ ಉನ ಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಬುಕ್ಕ ಮುಜ್ಜನ ಏರದಿಪ್ಪು ಜ್ಯೋತಿ ಅಕ್ಕ ಬತ್ತೀರ. ಹಲೋ ಬನಂದಲ್ಲ. ಹಲೋ ಜ್ಯೋತಿ ಅಕ್ಕ, ಎಂಚಲ್ಲರು ಒನಸಾಂಡೆ ದಾದಾ ಸ್ವಾಗತ ಲೈವ್ಗು. ಒನಸಾಂಡ್ ಕೋರಿ ಓ ಪ್ರಕಾಶನ ಕೋರಿಗೆ ರೇಟ್ ಜಾಸ್ತಿ ಆತನತ್ತೆ. ಸೂಪರ್ ಗಜಿಪ್ಪು ಕೋರಿ ಬುರ್ಚಿ ಆಣ ಮಾರ ರೇಟ್ ಭಯಂಕರ ಆತಂದು. ಜ್ಯೋತಿ ಅಕ್ಕ ದೂರ ಪೋಯಿರು ನಾನು ಕೋರಿಯೇ ಬಿಡ್ಚಿ ಎಂಕ ಕೋರಿಯೇ ಬಿಡ್ಚಿ ನಾನು ಕೋರಿ ಬಿಡ್ಪೆ ಮೂಲ ಇರ್ನೂತ್ತಾಯಿ ಆತನು ಕೋರಿಗೆ. ಒನಸ ಆತಿಜಿ ನನ್ನ ಮಲ್ಪೊಡು ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಲೈಕ್ ಕೋರ್ ಜರ್ ನಂಜಿ ಲೈಕ್ ಕೋರ್ಲವೇ ನನ್ನ ಮಲ್ಪೊಡ ಒನಸ್ ಜೋಕ್ಲು ಎಂಚುಲ್ಲೇರು ಜ್ಯೋತಿ ಅಕ್ಕ. ಡ್ಯಾನ್ಸಿಂಗ್ ಕ್ವೀನ್ ಫಸ್ಟ್ ಟೈಮ್ ಹಾಯ್ ಡ್ಯಾನ್ಸಿಂಗ್ ಕ್ವೀನ್. ಫಸ್ಟ್ ಟೈಮ್ ಲೈವ್ ಬತ್ತನು. ಲೈವ್ಗೆ ಸ್ವಾಗತ. ಲೈಕ್ ಡ್ಯಾನ್ಸಿಂಗ್ ಕ್ವೀನ್ ಲೈಕ್ ಕೋರ್ಲವೇ ಜೋಕ್ಲೇನಾ ಇತ್ತೆ ಬರೆದು ಆಯ್ನಿ. ಓ ಜೋಕ್ಲೇನ್ ಇತ್ತೆ ಬರೆದೇನೆ. ಈರ್ನ ಬೇಗ ಬರೆದಾತನೆ ಜ್ಯೋತಿ ಅಕ್ಕ. ಪಾಪ ಒನಸಿಲ್ಲ ಆತು ಕೋಡೆ ತುಯ್ಯ ಲೈವ್ಗು ಬೈಜಾರೆ ಇಜ್ಜಿ ಪ್ರಕಾಶ್ ಅನ್ನ ಮೂಜಿ ದಿನ ಲೈವ್ ಲೈವ್ ಮಲ್ದಿಜಿ ನೆಟ್ವರ್ಕ್ ಇಜ್ಜಿ ಮೂಜಿ ದಿನ ನೆಟ್ವರ್ಕ್ ಪ್ರಾಬ್ಲಮ್. ಜ್ಯೋತಿ ಅಕ್ಕ ದಾದಾ ಸ್ಪೆಷಲ್ ಏರ್ ಪುರ ಲೈಕ್ ಕೊರ್ತಿದಾರ. ಲೈಕ್ ಕೊರ್ಲೆ ಲೈಕ್ ಕೊಡದವರು ಲೈಕ್ ಕೊಡಿ. ಪ್ರಕಾಶನ ಬೇಲೆ ಪೂರ ಅಂಡೆ ಎಂಕ್ಲೆನ ಅಲ್ಪ ಕೋರಿಗೆ 280 ರೂಪೀಸ್ ಕೆಜಿಗೆ. ಅಂದೆ ಎಂಕಲ್ನ ಅಲ್ಪ ಕೋಡೆ 250 ಇತ್ತು. ನೀ ಆಯ್ತಂದು ಗೊತ್ತು ಗ್ಯಾರಂಟಿ ಅಂದೆ ಯಾನ್ ಸುಮಾರು ತುಯ್ಯ ಬನಂದುಲ್ಲೇರ್ ಪ್ರಕಾಶನ್ ಅಂದೆ. ಓ ಸುಮಾರು ತುಯ್ಯಾರೇರು ಮೂಲು ನೆಟ್ವರ್ಕ್ ಇಜ್ಜತೆ ಎಂಚ ಒಂಚೂರು ಕಷ್ಟ ಬಕೀರ್ ಬಿಸಿ ಇಪ್ಪರತ್ತೆ ಎಲ್ಲ ಮದ್ಮೆ ಆತಿ ಎಂಚ ಲೈವ್ ಬತ್ತಿಜ ಜ್ಯೋತಿ ಅಕ್ಕ ಬಸಾಲೆಗೆ. ಓ ಸೂಪರ್ ರಜಿಪು ಜ್ಯೋತಿ ಅಕ್ಕ ಬಸಾಲೆ ತಿನ್ಪೇರ ಸೊಪ್ಪು ತಿಂದ ನೆಡ್ಡಂಚ ಸೊಪ್ಪು ತರಕೋರಿ ಪ್ರಕಾಶನ ಬಕ ವಿಶೇಷ ಪೂರ ಬೇಲೆ ಪೋತಾರ ಇಲ್ಲಾರ ಪೂರ ಬೇಲೆ ಆಂಡ ಪಂಡ ಎಲ್ಲ ಅಂಜಿ ಪೂರ ರೆಡಿ ಆವಡತ್ತ ಪೂರ ಬೇಲೆ ಆಂಡ ಏರ್ನ ಏರಾವ್ ಲೈಕ್ ಕೊರನಾಗ್ಲು ಲೈಕ್ ಕೊರ್ಲೆ ರಡ್ಡೆ ಲೈಕ್ ಇಪ್ಪುನ್ 5 ಜನ ಉಳ್ಳೇರು. ಯಾನ್ ಬಸಳೆ ಮಲ್ದೆ ಬನಂದುಲ್ಲೇರ್ ಅಂದೆ. ಒಂಜನ ಬತ್ತುಂಡ ಬಸಳೆ ಕೊನೆಗಾರ ಜೊತೆ ಓ ಬಸಳೆ ಉಂಡ ಇಲ್ಲಾಡು ಎಂಕ್ಲೆಲ್ಲ ಕೊರ್ಪಾರಿ ಕೊರ್ಪಾರ್ನ ಬರ್ಪೆಲ್ಲೆ ಏತುಂಡು ಜ್ಯೋತಿ ಅಕ್ಕ ಬಸಳೆ ಯಾನ್ ಲೈಕ್ ಕೊರಿಯ ಬನಂದುಲ್ಲೇರ್ ಜ್ಯೋತಿ ಅಕ್ಕ ಕೊರಿಯಾರ. ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಬಲೆ ಪನಂದುಲ್ಲೇರ್ ಎಲ್ಲೆ ಬರ್ಪ ಬೊಕ್ಕ ಪನ್ಲೆ ವಿಶೇಷ ಬೇಲೆಗ್ ಪೋದಿತ್ತೆ ಪನೊಂದುಲ್ಲೇರ್ ಪ್ರಕಾಶನ್ ಅಂದೆ. ಯಾನ್ಲ ಬೇಲೆ ಪೋದಿತ್ತೆ ಪ್ರಕಾಶನ್ನ. ಪ್ರಕಾಶನ ಕಾಗಜಿ ಪೂರ ಕೊರ್ದ ಅಂಡೆ
ಕಾಕಾಜಿ ನನ್ನಲ ಕೊರ ಪಾಕಿಂಡ ಕೊರ್ದಾಂಡೆ ಇರೆಗ್ ಏತ್ ಬೋಡ್ಕೆ ನಂದುಲೇರು ಜ್ಯೋತಿ ಅಕ್ಕ ఇంకొంతే వరకు కజిప్పు తక్క ಒಂಜಿ ಒಂಜಿ ನಾಲೈನ್ ಸರ್ತಿ ಕಜಿಪ್ಪು ಕೊರಿ ಎರಡ ಯಾವ ಜ್ಯೋತಿ ಅಕ್ಕ ಅವೇ ಎಂಚಿನಿ ಒಂಚ ಜಾಸ್ತಿ ಹೊರಕ್ಕೆ ಯಾವಂದು ಇಪ್ಪು ನಿಂಕುಲ್ ನಿಕುಲ್ ಮಲ್ದು ಜರ ಆಕೆ ನಂದುಲೇರು ಈ ಸತಿ ಬಸಲೆ ಮಲ್ದಿಜಿ ನವಿಲ್ ದೀಪು ಜಿ ತರಕಾರಿ ಈರ್ನ ಎಲ್ಲಾಡು ಉಂಡತ್ತೆ ಜ್ಯೋತಿ ಅಕ್ಕ ಅಂಚೆ ಎಂಕುಲು ಬಸಲೆ ಮಲ್ದುಜಿ ಸರ್ತಿ ಈರ್ನ ಎಲ್ಲಾಡೆ ಬರ್ಪುನೊಂದು ಹೆಂಗ್ ಗೊತ್ತಿತ್ತಂడి ಈರ್ನ ಎಲ್ಲಾಡು ಉಂಡು ಬಸಲೆ ಎಂದ ಎಂಕುಲ್ ಮುಲ್ ಮಲ್ತಿಜ ನವಿಲ್ ರಾಸುಲ್ಲಯೇ ಇಲ್ಲಡು ಇಜ್ಜೆ ನನ್ನಲ ಬಾಕಿ ಉಂಡು ಪನಂದುಲೇರು ಪ್ರಕಾಶ್ ಅಣ್ಣ ಅಂದೆ ಲತ್ತಂಡೆ ಬರ ಬಿತ್ತು ಬಾರ್ದು ಪೂರ ತಿಂತೆ ನನ್ನ ಟೈಮ್ ಇಜ್ಜಾತೆ ಪ್ರಕಾಶ್ ಅಣ್ಣ ಜಾಸ್ತಿ ದಿನ ಇಜ್ಜಾತೆ ಬಾಕಿ ಉಂಡತೆ ದೂರ ದೂರದ ಪೂರ ಕೊರ್ದಾಂಡ ಮುಟ್ಟದಂಡ ಬೇಕಾರೆ ಅಪ್ಪ ಕೊರೋಲಿ ಅತ್ತೆ ಸತೀಶ್ ಅಣ್ಣೆ ಬಂತಾರು ಹಾಯ್ ಲೈಕ್ ಕೊರ್ತೆ ಬಲೆ ಬಲೆ ಸತೀಶ್ ಅಣ್ಣ ಎಂಚೋಲ್ಲಾರು ದೂರ ಬೋದಿತ್ತಾರ ಎರಡು ಮೂರು ದಿನ ದೇವಸ್ಥಾನ ಸತೀಶ್ ಅಣ್ಣ ಅವನ ಸಣ್ಣ ದಾದಾ ಸ್ಪೆಷಲ್ ಈರ್ನ ಗಾಡಿ ಸರಿ ಉಂಡಾಕೇನಂದುಲೆ ಪ್ರಕಾಶ್ ಅಣ್ಣ ಸರಿ ಉಂಡಿಯ ಸರಿ ಉಂಡು ಅವೇನು ದುಂಬುದ ಗಾಡಿ ಅಂಚೆ ಅವ್ರ ಬಟನ್ ಇತ್ತುಜಿ ಮಾರ್ರೆ ಅಂಚೆ ಅಂಚೂರು ಮಿಸ್ಟೇಕ್ ಆಂಡು ಬೇಜಾರಾಂಡು ಎಂಕ್ಲೆಗ್ ಕೊರ್ತಿಜೇರಿ ಕಾರ್ಡ್ ಪನಂದುಲ್ಲೇರು ಅಲ್ಲೇ ಪ್ರಕಾಶ್ ಅಣ್ಣ ಜ್ಯೋತಿ ಅಕ್ಕ ಪನಂದುಲ್ಲೇರು ಮದುವೆದ ಕಾರ್ಡ್ ಕೊರ್ತಿಜಾರು ಪನಂದುಲ್ಲೇರು ಕೊರುವೆರು ಪ್ರಕಾಶ್ ಅಣ್ಣ ಜ್ಯೋತಿ ಅಕ್ಕ ಕೊರುವೆರು ಒನಸಾಂಡ್ ಸ್ಪೆಷಲ್ ಬಸಲೆ ಸತೀಶ್ ಅಣ್ಣಗ್ಲ ಬಸಲೆಗೆ ಸತೀಶ್ ಅಣ್ಣಗ್ಲ ಬಸಲೆಗೆ ತರಕಾರಿ ಮಲ್ದೆ ಪನ್ಯತ ಮರಣಿ ಅಂದೆ ಲಾಗಡ್ ತುಯ್ಯ ಪನಂದುಲ್ಲೇರು ಪ್ರಕಾಶ್ ಅಣ್ಣ ಅಂದೆ ತುಯ್ಯಾರೆ ಓಕೆ ಥ್ಯಾಂಕ್ ಯು ತುಯ್ನೇಕ್ ತೂ ಲಾಗಡ್ ತುಯ್ಯಾರಡಂಜಿ ಲೈಕ್ ಕೊರ್ಲೆ ಪ್ರಕಾಶ್ ಅಣ್ಣ ಅವೇ ನಿಗ್ಲೆಗ್ ದಾದೆ ಸ್ಪೆಷಲ್ ಕೇನಂದುಲ್ಲೇರು ಸತೀಶ್ ಅಣ್ಣೆ ಎಂಗ್ಲೆಗ್ ಟೆಟ್ಟಿ ಸತೀಶ್ ಅಣ್ಣ ಟೆಟ್ಟಿ ಆಮ್ಲೆಟ್ ಅತ್ತು ಕೆತ್ತಿದ ಆಮ್ಲೆಟಾ ಕೆತ್ತಿ ಕಜಿಪತ್ತು ಆಮ್ಲೆಟ್ ಏಪಲ ಕೆತ್ತಿ ತಿನ್ನರೆ ಆಮ್ಲೆಟ್ ಮೂಜಿ ದಿನ ಇತ್ತುಜಿ ಲೈವ್ ಬನಂದುಲ್ಲೇರು ಅಂದ ಸತೀಶ್ ಅಣ್ಣ ಯಾಲ್ಲ ಮೂಜಿ ದಿನ ಇತ್ತುಜಿ ಲೈವ್ ಸವಿತಕ್ಕ ಬರ್ತೀರ ಹಾಯ್ ಅಣ್ಣ ಅಕ್ಕ ಎಂಚ ಉಲ್ಲಾರು ಎಂಕ್ಲು ಹುಷಾರುಲ್ಲ ಸವಿತಕ್ಕ ಐರೆಂಚ ಉಲ್ಲಾರು ಲೈವ್ ಸ್ವಾಗತ ಉನಸಾಂಡ ಸವಿತಕ್ಕ ದಾದಾ ಸ್ಪೆಷಲ್ ಇರೇಗ್ ಸತೀಶ್ ಅಣ್ಣ ದೇವಸ್ಥಾನ ಪೋದಿತ್ತಾರ ತಮರಣ್ಣ ಹಿಡ್ದು ಬಕ್ಕಿರ್ ಲೈವ್ಗೆ ಬೈದು ಜರತೆ ಇವ್ರು ದೂರ ಪೋತಾರ ಮರ ದೇವಸ್ಥಾನ ಪೋಯಿನ್ಯಾರು ಮತ್ತೆರ್ಲ ಬರೋಡು ಮದಿಮೆಗ್ ಮೆಹಂದಿಗ್ಲ ಬರೋಡು ಪನಂದುಲ್ಲೇರು ಪ್ರಕಾಶ್ ಅಣ್ಣೆ ಜ್ಯೋತಿ ಅಕ್ಕ ಉಲ್ಲಾರ ಅಲ್ಲೇ ಪ್ರಕಾಶ್ ಅಣ್ಣೆ ಪನಂದುಲ್ಲೇರು ಮಾತೆರ್ಲ ಬರೋಡು ಮದಿಮೆಗ್ಲ ಬರೋಡು ಮೆಹಂದಿಗ್ಲ ಬರೋಡು ಏಪಂದು ಬಂತಿಜೇರು ಪ್ರಕಾಶ್ ಅಣ್ಣೆತ್ತೆ ಮಾತೆರ್ಲ ಬರೋಡು ಬಂಡೇರು 1 ತಾರೀಕು ಗತೆ ಒನಸ ಆಂಡನ್ನ ಮೀನ್ ಕಜಿಪು ಪನಂದುಲ್ಲೇರು ಸವಿತಕ್ಕ ನಾವು ನಸಾಣ್ಗೆ ಸವಿತಕ್ಕ ಮೀನ್ ಕಜಿಪು ದಾದೆ ಮೀನ್ ಸವಿತಕ್ಕ ಲೈವ್ ಇಜ್ಜಿಂಡ ಬರ್ಪುನಿ ಎಂಚ ಲೈವ್ಗು ಪನಂದುಲ್ಲೇರು ಸತೀಶ್ ಅಣ್ಣೆ ಓ ಅಂದತೆ ಸತೀಶ್ ಅಣ್ಣ ಲೈವ್ ಇಜ್ಜಿಂಡ ಬೊಕ ಎಂಚ ಲೈವ್ಗು ಬರ್ಪುನಿ ಬೇತೇರ್ನಲ್ಲ ಲೈವ್ಗು ಪೋಯ್ಜಾರ ಸತೀಶ್ ಅಣ್ಣ ಇರು ಬೇತೇರ್ನ ಲೈವ್ಗು ಪೋಪರ ಇಜ್ಜ ಕಲ್ಲೂರನ್ನೆ ಏರಾವ ಸವಿತಕ್ಕ ಕಲ್ಲೂರನ್ನೆ ಸತೀಶ್ ಅಣ್ಣ ಇರ್ ಕಲ್ಲೂರನ್ನೆಗೆ ಸವಿತಕ್ಕ ಪನಂದುಲ್ಲೇರು ಬೇತೆ ಪೋಪುಜಿ ಆನ್ ಪನಂದುಲ್ಲೇರು ಸತೀಶ್ ಅಣ್ಣ ಅಂದೆ ಬೇತೆಗನ ಲೈವ್ ಪೋಪುಜಾರೇರು 31 ಮೆಹಂದಿ 1 ಮದಿಮೆ ಪನಂದುಲ್ಲೇರು ಪ್ರಕಾಶ್ ಅಣ್ಣ ತುಲೆ 31 ಮೆಹಂದಿ 1 ಮದಿಮೆ ಪುರಬಲೆ ಜ್ಯೋತಿ ಅಕ್ಕಡ ಪನ್ಲೆ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಓಲಾರಿ ಯಾರು ಪೋಯರ್ ಅಂದ್ ಪ್ರಕಾಶ್ ಅಣ್ಣ ಆರು ಪೋದ ನಂದ್ ಮಾರ ಯಾರು ಅಂಚಮಲ್ಪುರ ವಲ್ಲಿತ್ನತೆ ಮದಿಮೆ ಪಂದಕ್ಕೆ ಎಂದು ಪೋರ ವಲ್ಲಿತ್ನತೆ ಎಂಜಿ ಡೇಟ್ ಬನ್ಲೈಟ್ ಉಂತು ದೊಡಾರು ಕಲ್ಲೂರು ಬಂಡ ದಾದ ಪನಂದುಲ್ಲೇರು ಸತೀಶ್ ಅಣ್ಣ ಕಲ್ಲೂರು ಬಂಡ ಮೀನ್ ಸತೀಶ್ ಅಣ್ಣ
ಅಯ್ಯೋ ಯಾನ್ ಮೀನ್ ಕಲ್ಲೂರು ಪಂಡಿನಿ ಅನ್ನ ಒಂದು ಅಂದೇ ಸಹಿತಕ್ಕ ಯಾನ್ ಲವ್ಯತೆ ಬನ್ನಿ ಮೀನ್ ಕಲ್ಲೂರು ಒಂದು ಯಾನ್ ಲಂಚನೆ ಬನ್ನಿ ಸಹಿತಕ್ಕ ಮೀನ್ ಕಲ್ಲೂರು ಒಂದು ಬನ್ನಿ ಯಾಂದಲ್ಲ ಬೇತೆ ಬಂಡೇನಾ ಇಚ್ಛತೆ ಸತೀಶ್ ಅಣ್ಣ ಕೇಂದ್ರ ಕಲ್ಲೂರು ಬಂಡದಾದ ಗೆರೆ ಗೊತ್ತು ಜಿ ಮಾರೆ ಅವೊಂಜಿ ಊರು ಸತೀಶ್ ಅಣ್ಣ ಕಲ್ಲೂರು ಬಂಡ ಮತ್ತೆ ನಲ್ಲೂರು ಮೂಜೂರು ಪೂರ ಉಂಡತೆ ಸತೀಶ್ ಅಣ್ಣ ಅಂಚನೆ ಕಲ್ಲೂರು ಬಂಡ ಒಂಜಿ ಊರು ಯಾನ್ ಪಂಡಿ ಬೊಕ್ಕತ್ತೆ ಯಾನ್ ಬರ್ಪುಜಿ ಪನೊಂದುಲ್ಲೇರು ಓ ಜ್ಯೋತಿ ಅಕ್ಕ ಪ್ರಕಾಶ್ ಅಣ್ಣ ಆರ್ ಬರ್ಪುಜೇರ್ಗೆ ಯಾರು ಪಂಡಿ ಬೊಕ್ಕ ಪನ್ನಿ ಹತ್ತೀರ ಅಂಚ ಬರ್ಪುಜೇರ್ಗೆ ಯಾರು ಎನ್ನ ಪುದಾರ ಪನ್ನಿ ಲೆಕ್ಕ ಅಂಡ್ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಇಜ್ಜಿ ಸತೀಶ್ ಅಣ್ಣ ಏನ ಪುದಾರ ಪಂತಿಜ್ಜಿ ಅವು ಕಲ್ಲೂರು ಬನ್ನಿ ಮೀನ್ ಏನ ಪುದಾರ ಪಂತುಜಿ ಅವ ಸತೀಶ್ ಅಣ್ಣ ನಿಕೈನ ಅವನ ಸಾಂಡೆ ಕಜಿಪು ದಾದೆ ಎಂಕಲ ಅವನ ಸಾಂಡ್ ಪ್ರಕಾಶ್ ಅಣ್ಣ ಎಂಕ್ಲೆ ಕಜಿಪ್ಪು ದಾದ ಗೊತ್ತುಂಡೆ ಆಮ್ಲೆಟ್ ಆಮ್ಲೆಟ್ ಏಳು ಜನ ಐಡುಳ್ಳಾರು ಎಳ್ಮ ಜನ ಐಡು ಕೋಡೆ ಬಾರಿ ಬರ್ಸ ಆತೆ ಆತ ಜೋರು ಬರ್ಸ ಎತ್ತನ ಸತೀಶ್ ಅಣ್ಣ ಬಾರಿ ಬರ್ಸ ಎತ್ತು ಜತೆ ಬರ್ಸ ಇಜ್ಜಿಯೇ ಸತೀಶ್ ಅಣ್ಣ ಕಡಿಮೆ ಚೂರು ಬರ್ಸ ಬತ್ತಂಡ ಅತ್ತೆ ಸವಿತಕ್ಕ ದಾದನ ಪನೊಂದುಲ್ಲೇರು ನಲ್ಲೂರು ಮೀಯಾರು ಪೂರ ಬತ್ತುಂಡು ಆಂಡ ಮೇಯಾರು ದಾನೆ ಬತ್ತಿಜ್ಜಿ ಮೇಯಾರು ಹೌದಾದ ಸವಿತಕ್ಕ ಮೇಯಾರು ನಲ್ಲೂರು ಮೀಯಾರು ಪೂರ ಬತ್ತುಂಡು ಆಂಡ ಮೇಯಾರು ಮೇಯಾರು ದಾನೆ ಬತ್ತಿಜ್ಜಿ ಮೇಯಾರು ಒಂದುಂಡ ದಾದನ ಅರೆ ಕಲ್ಲೂರು ಬಂಡದಾದಂದು ಗೊತ್ತುಜಿಗೆ ಸತೀಶ್ ಅಣ್ಣ ಐಕ್ಯಾನ ಬನ್ನಿ ನಲ್ಲೂರು ಮೀಯಾರು ಪೂರ ಊರುಂಡ ತೆಂಚನೆ ಕಲ್ಲೂರು ಒಂಜಿ ಊರು ಒಂದು ಓಲು ಬರ್ಸ ಅಣ್ಣ ಬರ್ಸ ಮೂಲು ಬತ್ತುಂಡು ಜ್ಯೋತಿ ಅಕ್ಕ ಚೂರು ಬರ್ಸ ಬತ್ತುಂಡು ಅಲ್ಲೇ ಸತೀಶ್ ಅಣ್ಣನವರು ಜೋರು ಬರ್ಸಾಗೆ ಮೂಲು ಮೋಡ ಇತ್ತನು ಜಾಸ್ತಿ ಚೂರು ಬರ್ಸ ಬತ್ತುಂಡು ಮುಲ್ಪ ಬಾರಿ ಬರ್ಸವನೊಂದುಲ್ಲೇರು ಸತೀಶ್ ಅಣ್ಣೆ ಏಪ ಇನಿಯ ಕೋಡೆನ ಸತೀಶ್ ಅಣ್ಣ ಈ ರಾಣಿ ಪನದಿತ್ತರದೆ ಮುಲ್ಪ ಬರ್ಸನೆ ಬರ್ಪುಜಿ ನಂಚೆ ಈ ಸರ್ತಿ ಅಂತೆ ಬರ್ಸ ಬತ್ತುಂಡು ಕೋಡೆನಾ ಸತೀಶ್ ಅಣ್ಣ ಕೋಡೆ ಅತಿ ಕೋಡೆ ಬರ್ಸ ಬತ್ತುಂಡ ಪಂಡ ಒರ್ಂಬ ಜನ ಐಡಿಡು ಸ್ವಾರಿ ಅವು ಮೂಜೂರು ಪೋದು ಮೇಯರು ಆಯ್ನಿ ಅಣ್ಣ ಅವು ಮೂಜೂರು ಪಂಡೆ ಅಣ್ಣ ಸವಿತಕ್ಕ ಎಕಡೆ ಬಂತೆ ನಲ್ಲೂರು ಮೂಜೂರು ಮೀಯಾರು ಅಂಚನೆ ಕೆಲವರು ಬರ್ಪನತ್ತೆ ಅಂಚನೆ ಕಲ್ಲೂರ್ಲ ಹಾಯ್ ಅಣ್ಣ ಅಕ್ಕ ಸವಿತಕ್ಕ ನನ್ನೊಂಜಿ ಸವಿತಕ್ಕ ಬತ್ತೇರು ಹಾಯ್ ಅಣ್ಣ ಅಕ್ಕ ರಡ್ಡು ಸವಿತಕ್ಕ ನಗ್ಲಿತ್ತೆ ಒಟ್ಟು ಗಾಯರು ಒಲ್ಪನ ಉಲ್ಲೇರಗಲು ಕುಲೊಂದು ರಡ್ಡು ಸವಿತಕ್ಕ ನಗಲು ಸವಿತಕ್ಕ ದಾದಾ ಸ್ಪೆಷಲ್ ಉನ ಸಾಂಡೇರ್ನ ಮೂಜೂರು ಪಂಡೇರ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಅಂದ ಅವಳ ಪಂತೆ ಸತೀಶ್ ಅಣ್ಣ ಕಡೆ ಅವು ಸವಿತಕ್ಕ ಚೂರು ಕೇಂದಿಜ್ಜಿ ಅಂದು ಆಂಡ್ ಬೀಟ್ರೋಟ್ಗೆ ಸವಿತಕ್ಕ ಬೀಟ್ರೋಟ್ಗೆ ಒಂಜಿ ಸವಿತಕ್ಕ ಕಲ್ಲೂರು ಒಂಜಿ ಸವಿತಕ್ಕಾಗ ಬೀಟ್ರೋಟು ರಡ್ಡು ಸವಿತಕ್ಕಾಗ
ವೆಜ್ಜಿ ಒಂಜಿ ಸವಿತಕ್ಕಾಗ ಮೀನು. ದೀಪಿಕಾ ಹಾಯ್ ಅವನಂದಲೆ ಹಾಯ್ ದೀಪಿಕಾ ಸಿಸ್ಟರ್ ಲೈವ್ಗೆ ಸ್ವಾಗತ. ಇರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಎಂಚೆಲ್ಲ ರೊನ ಸಾಂಡೆ ದಾದಾ ಸ್ಪೆಷಲ್ ಇರೇಗ್ ದೀಪಿಕಾ ಸಿಸ್ಟರ್ ಯಾರು ಫಸ್ಟ್ ಬರ್ತನು ಬೈದು ಜೇರು ಆಜಿ ಜನ ಐಡಿಡು 6 ಮಂದಿ ಐಡಲ್ಲಿ. ಪ್ರಕಾಶ್ ಅಣ್ಣ ಪೋಯರ ಅಂದು ಸತೀಶ್ ಅಣ್ಣ ವಲ್ಲರು ಒನ ಸಾಂಡ್ ಬನಂದುಲೇರು ದೀಪಿಕಾ ಸಿಸ್ಟರ್ ದಾದಾ ಸ್ಪೆಷಲ್ ದೀಪಿಕಾ ಸಿಸ್ಟರ್. ಎಂಕ್ಲೆ ಗೊಂತೆ ಕೆಪ್ಪು ಮುಪ್ಪು ಆಯ್ನಿ ಅನ್ನ ಪನಂದುಲ್ಲೇರು ಸವಿತಕ್ಕ ಅಂದೇ ಸವಿತಕ್ಕ ಸ್ಕೂಟಿ ಸರಿ ಆಂಡೇಕೇನಂದುಲ್ಲೇರು ಸವಿತಕ್ಕ ಆಂಡ ಸರಿ ಅಂಡಿ ಆ ದುಂಬುದ ಗಾಡಿ ಅಂಚೆ ಬಟಾನ್ ಇತ್ತುಜಿ ಮಾರ ಈ ಸರ್ತಿ ಬಟಾನ್ ಇತ್ತು ನಾವೆನ್ನ ಕೈ ತಾಗದು ಚೂರು ಉಂದಾಯಿನ್ ಬಾರಿ ಕಷ್ಟ ಅಂಡ್ ಬೊಕ್ಕ ಬೊಕ್ಕ ಎರೆ ಚೂರು ಪನ್ಪೆರ್ಲ ಆತು ಗೊತ್ತಾಪೇದುಂಡು. ಆ ದೀಪಿಕಾ ಅಕ್ಕಾಗ್ಲ ಬೀಟ್ರೊಟ್ಟಿಗೆ ಸವಿತಕ್ಕಾಗ್ಲ ಬೀಟ್ರೋಟು ದೀಪಿಕಾ ಸಿಸ್ಟರ್ಗ್ಲ ಬೀಟ್ರೋಟು. ಈ ಸರ್ತಿ ಬೀಟ್ರೋಟು ಅಗ್ಗ ಆತು ನಂದತೆ ಕೋರಿಪುರ ರೇಟ್ ಜಾಸ್ತಿ ಅಂಡತ್ತ ಅಂಚ. ಸರೋಜ ಅಕ್ಕ ಹೇಮ ಅಕ್ಕ ರಾಜೀವಿ ಅಕ್ಕ ಚಿಕ್ಕಮ್ಮ ಸಿಸ್ಟರ್ ನಾಗೇಶ್ ಅನ್ನೆ ಒಡೆಗೆ ಪೋತೇರು. ಯಾರಿದ್ದೀರಾ ಕೈ ಎತ್ತಿ. ಸರೋಜ ಅಕ್ಕ ಇದ್ದೀರಾ, ಹೇಮ ಅಕ್ಕ ಇದ್ದೀರಾ, ರಾಜೀವಿ ಅಕ್ಕ ಇದ್ದೀರಾ, ಚಿಕ್ಕಮ್ಮ ಇದ್ದೀರಾ, ಸಿಸ್ಟರ್ ಇದ್ದೀರಾ, ನಾಗೇಶ್ ಅನ್ನ ಇದ್ದೀರಾ, ಒಡೆಗೆ ಹೋಗ್ತಾರ ನಿಕ್ಲು ಇದ್ದೇರಿ ಸತೀಶ್ ಅಣ್ಣ ಏರೆಲ್ಲಕ್ಕೇನು ಮನಿ ಪೂಜೆರು ಇರ್ನ ಒನ ಸಾಂಡಕ್ಕೆ ಏನೊಂದುಲೇರು ದೀಪಿಕಾ ಅಕ್ಕ ಒನ ಸಾಂಡ್ ದೀಪಿಕಾ ಸಿಸ್ಟರ್ ಎಂಕ್ಲೆಗ್ ಅದಾದ ಟೊಮೆಟೊ ಸಾರು ಬೊಕ್ಕ ಆಮ್ಲೆಟ್ಗೆ. ಸರೋಜಕ್ಕ ಇದ್ದೀರಾ, ಹೇಮಕ್ಕ ಇದ್ದೀರಾ, ರಾಜೀವ್ ಅಕ್ಕ ಇದ್ದೀರಾ, ಚಿಕ್ಕಮ್ಮ ಇದ್ದೀರಾ, ಸಿಸ್ಟರ್ ಇದ್ದೀರಾ, ನಾಗೇಶ್ ಅನ್ನ ಇದ್ದೀರಾ, ಎಲ್ಲಿ ಹೋಗಿದ್ದೀರಿ? ಅತ್ತ ಅನ್ನ ಎಂಕ್ ಏಪಲ ವೆಜ್ ಬನಂದುಲ್ಲೇರು ಒಂದು ಸವಿತ ಅಕ್ಕ ಅವು ಸವಿತಾ ಶೆಟ್ಟಿ ಒಂದು ಸವಿತಾ ಪೂಜಾರಿ ಅಗ್ಲೇನು ಎಂಚ ಬನ್ಪುಣಂದು ಹೆಂಗೆ ಗೊತ್ತಾಪ್ಚಿ. ಸವಿತಕ್ಕಾಗೆ ಏಪಲ ಹೆಜ್ಜಿ ಅರೆಗ್ ಸವಿತಕ್ಕಾಗೆ ಏಪಲ ಮೀನು ಉಲ್ಲೇರು ಕೆಬಿಕೋರ್ ಒಂದು ಎಂಕ್ ಗೊತ್ತು ಉಂಡು ಪನೊಂದುಲ್ಲೇರು ಸತೀಶ್ ಅನ್ನ ಅಂದೆ ಸತೀಶ್ ಅನ್ನ ಕೆಬಿಕೋರ್ ಒಂದುಲ್ಲೇರು ಆಜಿ ಜನ ಉಲ್ಲೇರು ನಮ್ಮ ನಿವಾಸ ಶುಭಕ್ಕ ಬತ್ತರ ಹಲೋ ಅನ್ನ ಪನಂದು ಎಂಚ ಉಲ್ಲಾರು ದೂರ ಬೋದಿತ್ತಾರೆ ಮೂಜಿ ದಿನ ಶುಭಕ್ಕ ಎಂಚ ಉಲ್ಲಾರು ಒನಸಾಣೆ ದಾದಾ ಸ್ಪೆಷಲ್ ಇರೇಗ್ ಸತೀಶ್ ಅನ್ನೆ ಪನಂದುಲ್ಲೇರು ಹಾಯ್ ಶುಭಕ್ಕ ಬಂಡೇರು. ಸವಿತಕ್ಕ ಬಂದ್ರಿ ಏನಡ ಕೇಂದು ವಾರ್ಡ ಯಾನ್ ಪಂತಿವೆ ಅನ್ನ ಎನ್ನಲ ಅಂಚಿನನ್ನೇ ಸ್ಕೂಟಿಯೇ ಪನೊಂದುಲ್ಲೇರು ಅಂದೆ ಸವಿತಕ್ಕ ಈರನೆ ಯಾನು ಓಲ್ ನಾಡ್ನು ಯಾನ್ ಆಡಿಯ ಗಾಡಿ ಬಂದು ಪೂರ್ನಾಗ ಇದು ಓಲ್ಲ ತಿಕ್ಕಿಜಾರ ಎಂಕ್ ಬೊಕ್ಕ ಅಂಚೆ ಶೋರೂಮ್ಗೆ ಕಾಲ್ ಮಲ್ತನ್ ಅಂದು ಮಾರೆ ಇರೇ ನೋಡೆ ನಾಡ್ರ ಓಪನ್ ಗಾಡಿಲ ಬಂದು ಬಿಡ್ತುಂಡೆ ಗಾಡಿ ಪುನಂಡ ಬರೋಲಿ ಗಾಡಿಲ ಬಂದು ಬಿಡ್ತು ಬೊಕ್ಕ ಇರೇ ನೋಡೆ ನಾಡ್ನು ಈರಡಕ್ಕೆ ಏನಾಗ ಇನಿ ಲೈವ್ ಮಾಲ್ತು ನೀರು ಇನಿ ಮಾತು ಅದನ್ನ ಟ್ರೈನ್ ಗಾಡಿ ಬಂದೆ ಈರ್ನ ನೇಮು ಅಚ್ಚ ಏರ್ನ ನೇಮು ಶುಭಕ್ಕ ಅಚ್ಚ ದಾದೆ ಶುಭಕ್ಕ ಹಿಂದಿ ಬಾತಿರಂದುಲ್ಲಾರ ಇಜ್ಜೆ ಸವಿತಕ್ಕ ದುಂಬುದ ಗಾಡಿಡು ಪೂರ ಅಂಚೆ ಬಟಾಣಿ ಇತ್ತಿಜತ್ತೆ ಅಂಚೆ ಒಂಚೂರು ಕೆಪ್ಪು ಮುಪ್ಪಾಂಡು ಸೀದಾ ಬಸ್ಸುಟ್ಟು ಬೆದ್ರಾಗ್ ಬೈದೋಡು ಬೆದ್ರಾಗ್ ಬೈದೋಲಿ ಮಾರೆ ಅವು ಬೆದ್ರಾಡ್ ಕೂಡ ಓಲ್ ನಾಡು ನೀರೇನು ಅಂದು ಮಾರೆ
ಬೆದ್ರಾಗೆ ಬರೋಡಿತ್ತು ನತ್ತೆ ಅಲ್ಪಡ್ದು ಬರ್ರ ಮಸ್ತ್ ದೂರ ಉಂಟು. ಲೈಕ್ ಕೊರಿಯಾ ಬನಂದುಲ್ಲೇರು ಶಿಬಕ್ಕ. ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. పనందులేరు ఎనడకి ఏందోలి పనందులేరు అందతే ఇళ్ళకి ఏందోలి అప్పగ మండికి పోయిచది ಇತ್ತೆ ಪೂರ ಬಟನ್ ಬರ್ಪುಂಡು ಪನಂದುಲ್ಲೇರು ಸತೀಶ್ ಅನ್ನ ಅಂದಂದು ಇತ್ತೆ ಪೂರ ಬಟನ್ ಬರ್ಪುಂಡಿ ಸತೀಶ್ ಅನ್ನ ಎಂಗ್ಲು ದುಂಬು ಪೂರ ಬಟನ್ ಇತ್ತು ಜತೆ ಪ್ರಕಾಶ್ ಅನ್ನ ದಾದೆವು ಇರ್ ಕೈದೇರ್ತಾರ ಅಂದತೆ ಶುಭಕ್ಕ ಈರ್ನ ನೇಮ್ ದಾದ ಆಕೇನಿ ಎನ್ನ ನೇಮ ಓ ಎನ್ನ ನೇಮು ಇರು ಎನ್ನ ನೇಮ್ ಕೇನ್ಯ ಎನ್ನ ನೇಮ್ ಸುರೇಂದ್ರ ಸತೀಶ್ ಅಣ್ಣ ಹಾಯ್ ಪಂಡೇರಿ ಸತೀಶ್ ಅಣ್ಣ ಹಾಯ್ ಇಂದು ಶುಭಕ ಎಸ್ ವನಂದುಲ್ಲೇರು ಅಂದಂದು ಎಸ್ ಫಸ್ಟ್ ಅಕ್ಷರ ಎಸ್ ಓಕೆ ವನಂದುಲ್ಲೇರು ಓಕೆ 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 ಶುಭಕನ ದಾದ ನೇಮು ಶುಭಕ ಈರ್ನ ನೇಮ್ ದಾದೆ ಅರ್ನ ನೇಮ್ ನಮ್ಮ ನಿವಾಸ ಅಂದು ಶುಭಕ್ಕನ ನೇಮ್ ಮತ್ತೆ ಐನ್ ಜನ ಐದಿಡು ಅವ್ರು ಶುಭ ಬನೊಂದುಲ್ಲೇರು ಅಂದಂದು ಗೊತ್ತಾಂಡಿ ಆ ನಾಂಡಲಕ್ಕೆ ಏನಿ ಈರ್ನ ನೇಮ್ ನಮ್ಮ ನಿವಾಸತೆ ನಮ್ಮ ನಿವಾಸ ಅದು ಅವು ಈರ್ನ ನಿವಾಸ ಅತ್ತೆ ನಮ್ಮ ನಿವಾಸ ನಮ್ಮೆಲ್ಲರ ನಿವಾಸ ಎಡ್ಮ ಜನ ಐದಿಡು ಬೇಗ ಬೇಗ ಪಾತಿರ್ಲೆ ಕೈ ಕೊರ್ಪುಂಡು ಬನಾರ ಸಜ್ಜಿ ನೆಟ್ವರ್ಕ್ 10 ಜನ ಐಡು ಕೆಬಿ ಕೊರಾಡೆ ಬಲೇಪುರ ಉನಾಸ್ಪುರ ಉಂಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದಂದು ಕೆಬಿ ಕೊರಾಡ್ ಜಿತ್ತೆ ಆಜಿ ಜನಲ್ಲೇರು ವನಸಾಂಡ್ ಶುಭಕ್ಕ ವನಸಾಂಡ್ ಟೊಮೆಟೊ ಸಾರ್ಲ ಆಮ್ಲೆಟ್ಲ ಟೊಮೆಟೊ ಸಾರ್ಲ ಆಮ್ಲೆಟ್ಲ ಇರೇಗದದೆ ಕಜಿಪಿನಿ ಕಜಿಪ್ಪು ಅವೇ ಶುಭಕ್ಕ ಟೊಮೆಟೊ ಸಾರು ಬಕ್ಕ ಆಮ್ಲೆಟ್ ಅನ್ನ ಕೊಡೆ ಲೈವ್ ಇಜ್ಜಾಂಡೆ ಇಜ್ಜಿ ಸೋಯ್ತಕ್ಕ ಕೊಡೆ ಇತ್ತುಜಿ ಲೈವ್ ಮಲ್ಪಂದೆ ಮೂಜಿ ದಿನ ಲೈವ್ ಮಲ್ಪಂದೆ ನೆಟ್ವರ್ಕ್ ಇಜ್ಜಿ ಮೂಜಿ ದಿನ ಲೈವ್ ಮಲ್ಪಂದೆ ಅಂಚೆ ಇನಿ ಲೈವ್ ಮಲ್ತೀನಿ ಅವ್ರ ಏಪಲ್ ಲೈವ್ ಮಲ್ತಂಡೆ ಏರ್ಲ ಬರ್ಪುಜೇರಿ ಅಂಚೆ ಅಪೂರ್ಪ ಕೊರ ಲೈವ್ ಮಲ್ಪುಂಡು ಮೂಜಿ ದಿನ ಮಲ್ದಿಜಿ ಲೈವ್ ಎಂಕುಲು ಪೂರ ಬಿಸಿ ಇಪ್ಪರತೆ ಅಂಚೆ ಎಂಕುಲು ಬತ್ತಂಡ ಏರ್ಲ ಪಾತೆರ್ ಜೇರು ಅಂಚೆ ಅಪೂರ್ಪ ಕೊರ ಬತ್ತಂಡ ಮಾತೆರ್ಲ ಪಾತೆರ್ ಬೇರು ಜಾರಕ್ಕೆ ಏಪಲ್ ಬರ್ತಾರೆ ಓಕೆ ಏನ್ ಮಸ್ತ್ ವೈಟ್ ಮಲ್ತೆ ಪನಂದುಲೇರು ಸವಿತಕ್ಕ ಅಂದೆ ಇರು ಸೀದಾ ಬರೋಡಿತ್ತನು ಕಾರ್ಲಾಗ್ ಕಾರ್ಲ ಬತ್ತ ನಮ್ಮನೆ ಆಡ್ನಾರು ಸವಿತಕ್ಕ ಇರು ವೈಟ್ ಮಲ್ಪರ ಬಲ್ಲಿತ್ತು ನಾವು ಇರು ಸೀದಾ ಕಾರ್ಲ ಬರೋಡಿತ್ತುಂಡಿ ಕಾರ್ಲ ಬತ್ತ ಬರ್ಸ ಮೋಡ ತೆಡಿಲು ಚಲಿ ದೊಂಬು ಪೂರಾ ಉಂಡು ಅಂದು ಸತೀಶ್ ಅನ್ನ ಪೂರ ಉಂಡಿ ಲಾಯ್ಕತೆ ಇತ್ತೆ ಪೂರ ತೊಂದ್ರೆ ಅಜ್ಜಿ ಬೇಸಿಗೆಗಾಲ ಮಳೆಗಾಲ ಚಳಿಗಾಲ ಪೂರ ಒಟ್ಟುಗೆ
ಇರೇ ಒಯ್ಟು ಖುಷಿ ಆಪುಂಡು ಐಟು ಗೊಬ್ಬೋಲಿ ಸತೀಶ್ ಅಣ್ಣ ದುಮ್ಮ ಪುರಾಣ ಕಾಪಾಡತೆ ಬರ್ಸ ಬಂಡ ಪಂಚ ಇತ್ತೆ ಓವುಲು ಆಪುಂಡು. ಇರೆ ಬೇಸಿಗೆ ಬೋಡ ಬೇಸಿಗೆ ಉಂಡು, ಚಳಿ ಬೋಡ ಚಳಿ ಉಂಡು, ಮಳೆ ಬೋಡ ಮಳೆ ಉಂಡು, ದೊಂಬು ಬೋಡೆ ದೊಂಬುಂಡು ಒಯ್ಟ್ಲ ಗೊಬ್ಬೊಲಿ ಸತೀಶ್ ಅಣ್ಣ. ಶುಭಕ್ಕ ದಾದನ ಡಿಲೀಟ್ ಮಾಡ್ತೇರು ಸತೀಶ್ ಅಣ್ಣ ಅವು ದಾದಾಯೆ ಚಾನ ತಿಂಡಿಯ ಗೊತ್ತುಜ್ಜಿ ಅವ ಐಸ್ ಕ್ರೀಮ್ಗೆ ಕೇಕ್ ಏಳು ಜನ ಇಡು ಏರ್ಪುರ ಲೈಕ್ ಕೊಡ್ತಿಯಾರು ಬೇಗ ಬೇಗ ಲೈಕ್ ಕೊರ್ಲೆ ಮಾಲ ಅವೋ ಮಾಲಿ ಸತೀಶ್ ಅಣ್ಣ ಅವ ಮಾಲ್ ತೂತು ಜನ ಇದನ್ನಟ ತೂತು ಜವ ಮಾಲ್ ಹಾ ಅವು ಬಿಯಾರ ಅಂದ್ ಆ ಬಂಡ ಇರ್ ಮೈತನ ಬೇಗ ಆತನ ಅವು ಮಿತು ಬತ್ತನ್ ಕಾರ್ಲ ಮುಟ್ಟ ಬರೋಲಿ ಅಣ್ಣ ಅಂಡ ಮಿಯಾರು ಓಲೊಂದು ಗೊತ್ತುಜ್ಜಿ ಅತಿ ಎಂಕಲ್ ಮಿಯಾರ ಅತ್ತಿಯೇ ಸವಿತಕ್ಕ ಎಂಕಲ್ ಯಾಕಡೆ ಮೀದ ಆತಂಡಿ ಸವಿತಕ್ಕ ಎಂಕಲ ಮಿಯಾರ ಅತ್ತಿಯೇ ತೆಲ್ಲಾರು ಮಿಯಾರು ಮುರಾಣಿ ಪೋದಿತ್ತ ಕಮ್ಲಾಗ್ ಸತೀಶನ್ನೇ ಬಿಆರ್ ಬನಂದುಲೆ ರಂದಂದು ಬಿಆರ್ ಅವೀರ್ ಗ್ಲಾಸ್ಗೆ ಮೈತಾರತೆ ಗ್ಯಾಸ್ ಮಿತ್ ಬತ್ತನ್ ಬಿಆರ್ದ ಆ ಮೂಜಿ ಗ್ಲಾಸ್ ಅವು ಯಾವ ಜನ ಬಿಆರ್ ಒಂಜಿ ಬಾಟ್ಲೆ ಕೊರ್ಲೆ ಸತೀಶ್ ಅಣ್ಣ ಒನಸಾಂಡಕ್ಕೆ ಏನಂದುಲೇರು ಶುಭಕ್ಕ ತುಲೆ ಇರ್ನ ಒನಸಾಂಡ ಎಂದು ಶುಭಕ್ಕಕ್ಕೆ ಏನಂದುಲೇರು ಸತೀಶ್ ಅಣ್ಣ ಎನ್ನ ಅವನ ಸಾಂಡು ಶುಭಕ್ಕ ಸ್ಪೆಷಲ್ ಬಸಳೆ ಬನಂದುಲ್ಲೇರು ಸತೀಶ್ ಅಣ್ಣೆ ಅರ್ನ ಅವನ ಸಾಂಡ್ಗೆ ಸ್ಪೆಷಲ್ ಬಸಳೆಗೆ ಶುಭಕ್ಕ ಓಕೆ ಬನಂದುಲ್ಲೇರು 11 ಜನ ಐಡಿಡ್ ಮೊಕ್ಕೊಂಜಿ ಸವಿತಕ್ಕ ಪೋಯರ ದೂರ ಪೋಯರು ರಡ್ಡು ಸವಿತಕ್ಕನ ಆಗ್ಲುಲ್ಲೇರು ಒಂಜಿ ವೆಜ್ ಸವಿತಕ್ಕ ಬೊಕ್ಕೊಂಜಿ ನಾನ್ ವೆಜ್ ಸವಿತಕ್ಕ ಅಂದಿಪ್ಪಡ ಎಂಚ ಪುದಾರ ಅನ್ಪುನ ಗೊತ್ತಾಬ್ಜೆಂಕ್ ಒಂಜಿ ವೆಜ್ ಸವಿತಕ್ಕ ಬೊಕ್ಕೊಂಜಿ ನಾನ್ ವೆಜ್ ಸವಿತಕ್ಕ ಅವಂದಿ ಸವಿತಕ್ಕ ಯಾನ್ ಮುರಾನಿ ಕಾರ್ಕಳ ಅಂಚಿಡ್ದು ಬತ್ತೀನಿ ಬರ್ನಾಗ ಓ ಇರ್ ಕಾರ್ಲಾ ಬತ್ತಾರ ಸತೀಶ್ ಅಣ್ಣ ಕಾರ್ಲಾಗ್ ಬತ್ತದ ಬತ್ತೀನಿ ತೆಳ್ಳಾರೆ ಓಕೆ ಯಾನ್ ಮಿಯಾರ್ ಅಂದಿ ಎಂದಿನಿ ಅಂದೆ ಸವಿತಕ್ಕ ಇಪ್ಪಡ ಅವಲವಂತ ಕೈತಾಲತ್ತೆ ಕಟೀಲು ಕಿನ್ನಿಗೋಳಿ ಬೆಲ್ಮನ್ ಕಾರ್ಕಳ ಹಿರಿಯಡ್ಕ ಓ ಅಂಚ ಬತ್ತಾರೆ ಕಟೀಲು ಕಿನ್ನಿಗೋಳಿ ಬೆಲ್ಮನ್ ಕಾರ್ಕಳ ಹಿರಿಯಡ್ಕ ಓಕೆ ಓಕೆ ಸವಿತಕ್ಕ ಹಾಯ್ ಪನೊಂದುಲ್ಲೇರು ಶುಭಕ್ಕ ಸವಿತಕ್ಕ ಇರಗ ಶುಭಕ್ಕ ಹಾಯ್ ಪನ್ಲೇರು ಅವೇ ಓಕೆ ಅಣ್ಣ ಎಂಕ್ ಜಾಸ್ತಿ ನಾನ್ ವೆಜ್ ಪನೊಂದುಲ್ಲೇರು ಸವಿತಕ್ಕ ಅಂದೆ ಅಂಚಂಡೀರ್ ನಾನ್ ವೆಜ್ ಅಕ್ಕ ಅವು ಕಂಪಿ ಸತೀಶನೇ ತಿರ್ಗುಂಡು ಬನಂದುಲ್ಲೇರು ದಾಯ್ ತಿರ್ಗವಾರಿಯೇ ಏರವು ತಿರ್ಗಾವನು 4 ಜನ ಅಲ್ಲೇರು ತಿರ್ಗಾವರ್ ಚೇರ್ಲವೇ ಸುರಾಂಡ್ ತಿರ್ಗಾರ ಒಂತೆ ಬರ್ತು ಸರಿ ಇಪ್ಪುಂಡು ಬೊಕ್ಕ ತಿರ್ಗಾರ ಸುರಾಪುಂಡು ಸವಿತಾಕಲ ತಿರ್ಗುಂಡು ಅನ್ನ ಬನಂದುಲ್ಲೇರು ರಾಜೀವ್ ಯಾಕ ಬನಂದ್ರೆ ಓ ಮೂಲೆ ಕಾತೊಂದು ಉಲ್ಲೆ ಒಡೆ ಪೋತಾರಿಯೇ ಪೂರ ದಾಯೆ ತಿರ್ಗಾವಾರಿಯೇ ಪನಂದುಲ್ಲೆ ರಾಜೀವ್ ಯಾಕ ಅಂದೇ ರಾಜೀವ್ ಯಾಕ ಏರ್ ತಿರ್ಗಾ ಬೇರೆ ಗೊತ್ತು ಶುಭಕಲ ತಿರ್ಗುಣ್ ಬನಂದುಲ್ಲೇರು ಓ ಮೂಲೆ ಕಾತೊಂದು ಉಲ್ಲೆ ಒಡೆ ಪೋತಾರಿಯೇ ಪೂರ ದಾಯೆ ತಿರ್ಗಾವಾರಿಯೇ ಬಾಯ್ ಗುಡ್ ನೈಟ್ ಪನಂದ್ರೆ ಶುಭಕ್ಕ ಪಿದಾರ್ದಾಂಡ ಆರು ಚೂರು ತಿರ್ಗಂಡ ಪಿದಾರ್ದಾಂಡು ಶುಭಕ್ಕ ದಾದ ಅಲ್ಪುಂಡು ಓಕೆ ಶುಭಕ್ಕ ಐತು ಬರ್ತು ಲೈವ್ ಬರ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಬಾಯ್ ಗುಡ್ ನೈಟ್ ಇರೇಗ್ಲ ಒಲ್ಪ ಊರು ಅಣ್ಣ ನಿಗಲ್ನ ಪಂತಿಜಾರು ಎಂಕಲ್ನ ತೆಳ್ಳಾರಿಯೇ ಸತೀಶ್ ಅಣ್ಣ ತೆಳ್ಳಾರು
ಕಾರ್ಲಾಡ್ ತೆಲ್ಲಾರು ಒಂಜಿ 10 ಕಿಲೋಮೀಟರ್ ಇಪ್ಪುನು ಸತೀಶನ ಪಂತ್ ಜನರೆಗ್. ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೇರು ಸತೀಶನ್ನೆ. ಹಾಯ್ ಸಚ್ಚು ಪಂಡೇರು ರಾಜೀವ್ ಅಕ್ಕಲ. ಎಲ್ಲ ಬೇಲೆ ಉಂಡೆಕೆ ನಂದುಲ್ಲೇರು ಪ್ರಕಾಶ್ ಅನ್ನ. ಬೇಲೆ ಉಂಡು ಪ್ರಕಾಶ್ ಅನ್ನ. ಇನ್ನಿಲ್ಲ ಬೇಲೆ ಎತ್ತಿನ ಎಲ್ಲ ಬೇಲೆ ಉಂಡು. ಎಲ್ಲಂಜಿ ರಜೆ ಪ್ರಕಾಶ್ ಅನ್ನ. ಬುಧವಾರ ಸಂಕ್ರಾಂತಿ ಅತ್ತೆ, ಮಕರ ಸಂಕ್ರಾಂತಿ. ಅನ್ನ ಯಾನ್ ಶುಭಕ್ಕ ಹಾಯ್ ಪಂಡೆ ಪನೊಂದುಲ್ಲೇರು ಸವಿತಾ. ಕಂದು ಸವಿತಾಕ್ಕೆ ಯಾನ್ ಪಂಡೆ ಅತ್ತೆ ಕಡ್. ಶುಭಕ್ಕ ಹಾಯ್ ಪಂಡರ್ ಪಂತೆ ಶುಭಕ್ಕ ಪೋಯರ್ ಅಂದಿರ್ ಹಾಯ್ ಪಂತಾರ ಪಂಡೆ ಅನೆ ಕಡ್. ಅರೆ ಕೇಂದು ಜಾಂದ ಆರು ದೂರಡುಲ್ಲೇರತ್ತೆ. ಆರು ಉಪ್ಪಲಾಡಿಪ್ಪುನತ್ತೆ. ಅಂಚ ವಡೆ ಪೊನಗ ಹಪ್ಪಲಾಣ ಅಂದ್. ಸತೀಶನ್ನೆ ಅಂದೇ ಪನೊಂದುಲ್ಲೇರು ಅಂದ್ ಬ್ರದರ್. ದಾದಾ ಸ್ಪೆಷಲ್ ರಾಜೀವ್ ಅಕ್ಕ ಕೇನಂದುಲ್ಲೇರು. ಶುಭಕ್ಕ ಉಲ್ಲೇರಿ ಸವಿತಕ್ಕ ತುಲೆ ಪಂಡೇರು. ಓಕೆ ಸವಿತಕ್ಕ ಪಂಡೇರು ಶುಭಕ್ಕ ಉಲ್ಲೇರು ಅವೆ. ಶುಭಕ್ಕ ಪಂಡೇರು ಹಾಯ್. ಓಕೆ ಸವಿತಕ್ಕ ಪಂಡೇರು ಅವೆ. ರಾಜೀವಿ ಅಕ್ಕ ದಾದಾ ದೂರ ಪೋಯ್ರು ರಾಜೀವಿ ಅಕ್ಕ. ಒನ ಸಾಂಡೆ ಪೂರ ಕೇನೊಂದುಲ್ಲೆ ರಾಜೀವ್ ಅಕ್ಕ. ಎಂಕಲ ಒನ ಸಾಂಡ್ ರಾಜೀವ್ ಅಕ್ಕ ಈರ್ನ ಒನ ಸಾಂಡೆ ಇರೆಗ್ ದಾದಾ ಸ್ಪೆಷಲ್. ರಾಜೀವ್ ಅಕ್ಕ ಲೈಕ್ ಕೊರ್ಜಾಡೊಂಜಿ ಲೈಕ್ ಕೊರ್ಲೇವೆ. ಗುಡ್ ನೈಟ್ ಶುಭಕ್ಕ ಪನೊಂದುಲ್ಲೇರು ಸತೀಶನ್ನೆ. ಎಂಕು ವೆಜ್ ಸಚ್ಚು ಪನೊಂದುಲ್ಲೇರು ರಾಜೀವ್ ಅಕ್ಕಾಗ ವೆಜ್ಜಿಗೆ. ಸಚ್ಚು ವೆಜ್ಜಿಗೆ ರಾಜೀವ್ ಅಕ್ಕಾಗವೇ. ರಾಜೀವ್ ಅಕ್ಕ ಹಾಯ್ ಪನೊಂದುಲ್ಲೇರು ಶುಭಕ್ಕ. ರಾಜೀವ್ ಅಕ್ಕ ಇರೇ ಶುಭಕ್ಕ ಹಾಯ್ ಪಂಡೇರವೇ. ಯಾನ್ ಯಾಕಡೆ ಕೊಡ್ತೆ ಲೈಕ್. ಕೊಡ್ತಾರೆ ಓಕೆ ಥ್ಯಾಂಕ್ ಯು ರಾಜೀವ್ ಅಕ್ಕ ಲೈಕ್ ಕೊರ್ನೇಕ್. ಅಂದೆ ಎಂಕ್ ಬಸಳೆ ಪನೊಂದುಲ್ಲೇರು ಸತೀಶನ್ನೆ. ಸತೀಶನ್ನಾಗ ಬಸಳೆಗೆ. ಉಪ್ಪಲ ಎನ್ನ ಹಸ್ಬೆಂಡ್ನ ಊರಿ ಅನ್ನ ಪನೊಂದುಲ್ಲೇರು ಅಂದೆ ಸವಿತಕ್ಕ. ಈರ್ಲ ಉಪ್ಪಲದಾರೇನಾ ಮಾರೆ ಸಾರಿ ಅವೇ. ಈರ್ಲ ಉಪ್ಪಲದಾರೇನಾ ಸವಿತಕ್ಕಲ ಹಸ್ಬೆಂಡ್ನ ಊರವು. ಈರು ಓಲಿ ಬೆದ್ರಾಡಿಪ್ಪನೆ ಉಪ್ಪಲಾಡಿಜ್ಜಾರ ಇರುತ್ತೆ. ಸತೀಶನ್ನ ಗುಡ್ ನೈಟ್ ಪನೊಂದುಲ್ಲೇರು ಶುಭಕ್ಕ. ಸತೀಶನ್ನ ಗುಡ್ ನೈಟ್ ಪಂಡೇರು. ಎಂಕ್ ಇಷ್ಟ ಬಸಲೆ ಐಕ್ ಕುಡುಪಾಡೋಡು ಪನೊಂದುಲ್ಲೇರು ರಾಜೀವಿ ಅಕ್ಕ. ಅಂದಂದು ಕುಡುಪಾಡೋಡತೆ. ಹಾಯ್ ಶುಭ ಪಂಡೇರು ರಾಜೀವಿ ಅಕ್ಕ ತುಲೆ ಶುಭಕ್ಕ ಇರೆಗ್ ಹಾಯ್ ಪಂಡೇರು ರಾಜೀವಿ ಅಕ್ಕ. ಪಸಂದ್ ಪೋಲೆ ಬಸಲೆ ಬತ್ತುದು ರಾಜೀವಿ ಅಕ್ಕ ಪನೊಂದುಲ್ಲೇರು. ರಾಜೀವಿ ಅಕ್ಕ ಬಸಲೆ ಬತ್ತೊಂದು ಪೋಡ್ಗೆ ಅವೆ ಬತ್ತುದು. ಅಲ್ಲ ಸತೀಶನ್ನೆ ಪಂಡೇರು ಸತೀಶನ್ನ ಇಲ್ಲಡ್ ಬಸಲೆ ಉಂಡುಗೆ ಬತ್ತೊಂದು ಪೋಡ್ಗೆ. ಸತೀಶನ್ನ ಎಂಕ್ಲೇಗುಂಡೆ ಬಸಲೆ ಎಂಕ್ಲೆಲ್ಲ ಬೋಡಿತ್ತುಂಡಿಯೇ ಬಸಲೆ. ಸವಿತಕ್ಕ ಉಪ್ಪಲಾಡು ಓಲು ಕೇನೊಂದುಲ್ಲೇರು. ಸವಿತಕ್ಕ ಉಪ್ಪಲಾಡು ಓಲುಗೆ. ಸವಿತಕ್ಕ ಶುಭಕ್ಕ ಕೇನೊಂದುಲ್ಲೇರು ಉಪ್ಪಲಾಡು ಓಲು ಇಪ್ಪುನು ಒಂದು. ಇಜ್ಜಿ ಅಣ್ಣ ಯಾನ ಬೆದ್ರಾಡು ಉಪ್ಪುನು ಅಂದೆ ಇರು ಬೆದ್ರಾಡು ಇಪ್ಪುನು. ಆರು ಬೆದ್ರಾಡು ಉಲ್ಲೇರಿಗೆ ಹಸ್ಬೆಂಡ್ನ ಊರು ಉಪ್ಪಲ ಆರು ಇಪ್ಪುನು ಬೆದ್ರಾಡು. ಈರು ಕೊರಿಯಾರ್ಡ ಕೊನೊಪೆ ಸಚ್ಚು ಪನೊಂದುಲ್ಲೇರು ರಾಜೀವಿ ಅಕ್ಕ. ಕೊರ್ಪೇರಿಗೆ ಅವೆ ರಾಜೀವಿ ಅಕ್ಕ. ಸತೀಶನ್ನೆ ಕೊರ್ಪೇರವೆ. ಆರು ಎಡ್ಡೆ ಮನುಷ್ಯೆ ಸತೀಶನ್ನೆ. ಪ್ರಕಾಶನ್ನೆಲ್ಲ ಕೇನೊಂದುಲ್ಲೇರು ಬಸಲೆ ಎಂಕ್ ಬೋರ್ಡ್ ಕೊರ್ಲೆ ಪನೊಂದುಲ್ಲೇರು ಪ್ರಕಾಶನ್ನೆ. ಬಲೆ ಪ್ರಕಾಶನ್ನ ಇರೇ ಕೊರಂದಿನ ಬಸಲೆ ದಾಯಿಗವು. ಸತೀಶನ್ನ ಪ್ರಕಾಶನ್ನ ಕೊರಂದಿನ ಬಸಲೆ ದಾಯಿರೆಗ್ ಪ್ರಕಾಶನ್ನಗ್ಲ ಕೊರ್ಲೆ. ಕೇನುನು ದಾಯಗ್ ಬತ್ ಪತೊಂದು ಪೋಪುನ ಬಸಲೆ ಪನೊಂದುಲ್ಲೇರು. ಅಲ್ಲೇ ಕೇನಾಡೊಂದು ಇಜ್ಜಿಗೆ ಪ್ರಕಾಶನ್ನ ಈರ್ಲ ಪೋಲೆ ಬಸಲೆ ಕೇನಾಡೊಂದು ಇಜ್ಜಿಗೆ ಬತ್ ಕೊನೊಂಡಾಂಡ್ ಪನೊಂದುಲ್ಲೇರು ಸತೀಶನ್ನೆ. ಪಡುಬಿದ್ರಿ ಬ್ರದರ್ ಬತ್ತೇರು. ರಮೇಶನ್ನೆ ಬತ್ತೇರು. ಹಾಯ್ ರಮೇಶನ್ನ ಇಂಚಲ್ಲರು ಲೈವ್ಗೆ ಸ್ವಾಗತ. ಒನಸಾಂಡೆ ದಾದಾ ಸ್ಪೆಷಲ್ ಪಡುಬಿದ್ರಿ. ಆರು ಬರ್ನಾಗನೆ ಪಡುಬಿದ್ರಿ ಪನೊಂದು ಬರ್ಪೇರು. ಬಲೆ ಬಲೆ ಪಡುಬಿದ್ರಿ. ಉಪ್ಪಲಾಡು ಮದಂಡೂರು ಶುಭಕ್ಕ ಪನೊಂದುಲ್ಲೇರು ಮದಂಡೂರು. ಉಪ್ಪಲಾಡು ಮದಂಡೂರುಗೆ ಶುಭಕ್ಕವೇ.
ಈರು ಒಲ್ಪ ಉಪ್ಪುಂಡು ಉಪ್ಪುನು ಪನ್ಲೆ ಬರ್ಪೆ ಪನಂದುಲ್ಲೇರು ಸತೀಶನ್ ಈರು ಒಲ್ಪ ಇಪ್ಪುನು ಬರ್ಪೇರಿಗೆ ರಾಜೀವ್ ಯಾಕ ಪನಂದುಲ್ಲೇರು ಆರು ಪೆರ್ಡೂರು ಇಪ್ಪುನಿ ಬರ್ಪೆ ಮಂಡೇರು ಪ್ರಕಾಶನ್ ಎಲ್ಲ ಬರ್ಪೇರ್ಗೆ ಅವೇ ಸತೀಶನ್ನ ಪ್ರಕಾಶನ್ ಎಲ್ಲ ಬರ್ಪೇರ್ಗೆ ಮಸ್ತ್ ಉಂಡೆ ಬಸಳೆ ಕೇನೊಂದುಲ್ಲೆ ರಾಜೀವ್ ಅಕ್ಕ ಮಸ್ತ್ ಉಂಡೆ ಬಸಳೆ ಸತೀಶನ್ನ ಬಸಳೆ ಮಸ್ತ್ ಉಂಡೆ ರಾಜೀವ್ ಅಕ್ಕ ಕೇನೊಂದುಲ್ಲೆ ತುಲೆ ಓ ಅಂದೇ ಪನಂದುಲ್ಲೇರು ಶುಭ ಕಂದಂದೆ ಮದಂಡೂರು ಪಂಡೇರಾರು ರಕ್ಷಿತನ ಇಲ್ಲ ಕೈತಲೆ ರಮೇಶ್ ಅನ್ನ ಪನಂದುಲ್ಲೇರು ಪಡುಬಿದ್ರಿ ರಮೇಶ್ ಬ್ರದರ್ ಉಲ್ಲರೆ ಪಡುಬಿದ್ರಿ ಅಲ್ಲೇ ರಾಜೀವ್ ಯಾಕ ಕೇನಂದುಲ್ಲೆ ರಕ್ಷಿತನ ಇಲ್ಲ ಕೈತಲೆ ಕೇನಂದುಲ್ಲೆ ರಮೇಶ್ ಅನ್ನ ಉಲ್ಲಾರ ಮಸ್ತ್ ಜಿನಿವಂತೆ ನಡ್ತೆ ಪನಂದುಲ್ಲೇರು ಸತೀಶನ್ನೇ ಮಸ್ತಿಜ್ಜಿಗೆ ಇನಿವಂತೆ ನಡ್ತೇರ್ಗೆ ಅವನನ್ನ ಏಪ ಮಲ್ಲಾರ ಅವು ನಡ್ತಾನೆ ಅನ್ನೋದೆತ್ತನ ಸತೀಶನ್ನ ಇನಿ ನಡ್ನೇರು ನನ್ನ ಆಗ್ಲು ಬರ್ನಾಗ ಮಲ್ಲ ಹಾಪುಂಡತೆವು ರಮೇಶ್ ಬ್ರದರ್ ಸಪೋರ್ಟಿಂಗ್ ಮೆಸೇಜ್ ಥ್ಯಾಂಕ್ ಯು ರಾಜೀವ್ ಯಾಕ ಓಕೆ ಸಚಿವ ಪನಂದುಲ್ಲೇರು ರಮೇಶ್ ಎಸ್ ಪನಂದುಲ್ಲೇರು ಅಂದಿಗೆ ರಕ್ಷಿತನ ಇಲ್ಲದಲ್ಪಗೆ ರಾಜೀವ್ ಯಾಕ ರಕ್ಷಿತನ ಇಲ್ಲದಲ್ಪಗೆ ಸವಿತಕ್ಕ ದೂರ ಪೋಯರು ಎನ್ನು ಸವಿತಕ್ಕ 10 ಜನ ಐಡಿಡು ರಾಜೀವ್ ಯಾಕ ಅಂದೇ ಪನಂದುಲ್ಲೇರು ಸಮ ಆಪುಂಡು ಅಗುಲ್ ಬರ್ನಾಗ ಅಂದ ಅಗುಲ್ ಬರ್ನ ಸಮ ಆಪುಂಡು ಅದೇ ಸತೀಶನ್ನ ಎಲ್ಲೇನೆ ಮತ್ತೆರಡ ಮಾತ್ರ ಇಜ್ಜಿ ಎಲ್ಲೇನೆ ಮತ್ತೆರಡ ಸತೀಶನ್ನ ಎಲ್ಲೇನೆ ಮತ್ತೆರಡ ಅಲ್ಪಾರು ಹೇಮಕ್ಕ ಬಂದರು ಏನು ತಂದರು ಹೇಮಕ್ಕ ಗುಡ್ ನೈಟ್ ತಂದರು ಹೇಮಕ್ಕ ಬರುವಾಗಲೇ ಗುಡ್ ನೈಟ್ ತರುದು ಹೇಮಕ್ಕ ಎಂಚಲ್ಲರು ಒನಸಾಣೆ ದಾದಾ ಸ್ಪೆಷಲ್ ಲೈಕ್ ಕೊರಿಯನ್ನ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಗುಡ್ ನೈಟ್ ಹೇಮಕ್ಕ ಪನಂದುಲೆ ಸತೀಶನ್ ಎಂದು ಯಾರು ಬರ್ನಾನೆ ಗುಡ್ ನೈಟ್ ಕಣಪಿಂಚಲಿ 13 ಜನ ಐಡಿಡು ಹೇಮಕ್ಕ ಒನಸಾಣೆ ದಾದಾ ಸ್ಪೆಷಲ್ ಅರೆಗ್ ಬೊಕ್ಕ ಪನಲ್ ನೆನಪಾಬ್ಜ ಈಗ ಸುರುಕೆ ಗುಡ್ ನೈಟ್ ಪನ್ಪುನ್ ಪಡುಬಿದ್ರಿಡು ಉಲ್ಲೇರು ಎನ್ನ ರಿಲೇಷನ್ ಪನಂದುಲ್ಲೇರು ರಾಜೀವ್ ಅಕ್ಕ ರಮೇಶ್ ಬ್ರದರ್ ಪಡುಬಿದ್ರಿಡು ರಾಜೀವ್ ಅಕ್ಕನ ರಿಲೇಷನ್ ಉಲ್ಲೇರ್ಗೆ ಹಾಯ್ ಹೇಮ ಪನಂದುಲ್ಲೇರು ರಾಜೀವ್ ಅಕ್ಕ ಹೇಮಕ್ಕ ಇರೆಗ್ ರಾಜೀವ್ ಅಕ್ಕ ಹಾಯ್ ಪಂಡೆ ರವೆ ಮೀನು ಇರೆಗ್ದಾದೆ ಎಂಕ್ ಟೊಮೆಟೊ ಸಾಂಬಾರ್ಲ ಬೊಕ್ಕ ಆಮ್ಲೆಟ್ ಬೊಕ್ಕ ಈರ್ ತಿರ್ಗುವಾರು ಐಕ್ ಇತ್ತೆ ಪನ್ನಿ ಬೊಕ್ಕ ಏನ್ ತಿರ್ಗುವೇತ ಐಕ್ ಇತ್ತೇನೆ ವನ್ನೇರು ಹೊರ ತಿರ್ಗೆ ಮಕ್ಕ ಹೊರ ತಿರ್ಗೆ ಕಡೆಗೆ ಒಂಚೂರು ಉಂತ್ಯ ಆಂಡ್ ಬಚ್ಚಿಂಡೆ ಎಂಕ್ ಅಂಚ ಅಡೆಗೆ ಉಂತ್ಯ ಐತೆ ಮನಿ ಪಂದೆ ನನ್ನ ಏಪ ತಿರ್ಗುವೆ ಎಂದು ಪಂಡ್ರಾಪಿಚ್ ಪಡಿಬಿದ್ರೆಗ್ ಮುರಾಣಿ ಪೋತೆ ಅನ್ಪನಂದುಲೇರು ಸತೀಶನ್ನೇ ಅಲ್ಲೇ ಸತೀಶನ್ನೇ ಮುರಾಣಿ ಪಡುಬಿದ್ರಿಗೆ ಬೈದರೆ ಪೊನ್ನು ತೋರ್ನ ಸತೀಶನ್ನ ಪಡುಬಿದ್ರಿಗೆ ಗೊತ್ತುನು ಓ ಹಾಯ್ ರಾಜೀವ್ ಅಕ್ಕ ಪಂಡೆರೆ ಹೇಮಕ್ಕ ಅಂದೇ ಪನಂದುಲ್ಲೇರು ಹಾಯ್ ಸತೀಶನ್ನ ಪಂಡೆರೆ ಹೇಮಕ್ಕ ತುಲೆ ರಮೇಶನ್ನೇ ಓಲ್ಕೇನಂದುಲ್ಲೇರು ಅಲ್ಲೇ ಪಡುಬಿದ್ರಿಗೆ ಓಲ್ ಬತ್ತೀನೀರು ರಮೇಶ ಬ್ರದರ್ ಕೇನಂದುಲ್ಲೇರು ಸತೀಶನ್ನೇ ಒಡೆ ಬತ್ತನು ಪಡುಬಿದ್ರಿಗಂದು ಹಾಯ್ ಹೇಮಕ್ಕ ಪಂಡೇರು ಸತೀಶನ್ನೆಲ್ಲ ಬ್ರಹ್ಮಸ್ಥಾನದಲ್ಪ ಪನಂದುಲ್ಲೇರು ರಾಜೀವ್ ಅಕ್ಕ ರಾಜೀವ್ ಅಕ್ಕನ ರಿಲೇಷನ್ ಓಲ್ಕೆನ್ನೆ ಬ್ರಹ್ಮಸ್ಥಾನದಲ್ಪಗೆ ರಮೇಶನ್ನ ಬ್ರಹ್ಮಸ್ಥಾನದಲ್ಪಗೆ ಅವೇ ನನ್ನ ಸರೋಜ ಅಕ್ಕ ನಾಗೇಶ್ ಅನ್ನೆ ಬರ್ರೆಗ್ ಉಲ್ಲೇರು ಅಂದಂದು ನನ್ನ ನಾಗೇಶ್ ಅನ್ನೆಲ್ಲ ಸರೋಜ ಅಕ್ಕಲ್ ಬರ್ರೆಗ್ ಉಲ್ಲೇರು ಚಂದ್ರ ತೆಕ್ಕಿತ್ತೇರು ಗೊತ್ತುಜ್ಜಿ ದೂರ ಬೋತೇರಂದು ಸಿಸ್ಟರ್ ದೂರ ಬೋತೇರಂದು ಗೊತ್ತುಜ್ಜಿ ನಾಗೇಶ್ ಅನ್ನೆ ಗೊತ್ತುಜ್ಜಿ ಪ್ರಕಾಶ್ ಅನ್ನೆ ಗುಡ್ ನೈಟ್ ಸುರೇಂದ್ರನ್ನ ಪನಂದುಲೇರು ಓಕೆ ಓಕೆ ಪ್ರಕಾಶ್ ಅನ್ನ ಈತ್ ಬರ್ತು ಲೈವ್ ಬರ್ತದೆ ಸಪೋರ್ಟ್ ಮಾಡ್ತಾನೆ ಮಸ್ತ್ ಥ್ಯಾಂಕ್ಸ್ ಪ್ರಕಾಶ್ ಅನ್ನ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಎಲ್ಲೇ ಬಲ್ಲೆ ಅವೇ ಪ್ರಕಾಶ್ ಅನ್ನ ಎಲ್ಲ ದಾಲ ಬರ್ನಾಗದಲ್ಲ ಪತ್ತೊಂದು ಬಲ್ಲೆ ಅವೇ ಎಸ್ ಪನಂದುಲೆ ರಮೇಶ್ ಬ್ರದರ್ ಎಸ್ ಗೊತ್ತಾಂಡಾರೆಗ್
ದಾದಾ ಬೇಲೆ ರಮೇಶ್ ಅನ್ನ ಇರೇಗ್ ಅಂದ್ ರಾಜೀವ್ ಅಕ್ಕಕ್ಕೆ ಏನಂದುಲ್ಲೇರು ರಮೇಶ್ ಬ್ರದರ್ ಉಲ್ಲಾರೆ ಇರೇಗ್ ದಾದೆ ಬೇಲೆ ಅಂದ್ ಕೇಂಡೆ ಇರ್ತಲೆ ರಾಜೀವ್ ಅಕ್ಕ ಇರ್ ದಾದಾ ಬೇಲೆ ಮಲ್ಪನು ಕೇನೊಂದುಲ್ಲೇರು ರಾಜೀವ್ ಅಕ್ಕ. ಓಕೆ ಎಲ್ಲತಿಕ್ಗ ದಾದಾ ಕನಾಯೋಡು ದಾದಂಡಲ ಕನಲ್ಲೇ ಪ್ರಕಾಶ್ ಅನ್ನ ದಾದಾಲಾಪುಂಡು ಇರ್ ದಾದ ಕನಪ ರಾವು ಇರೆಗ್ ದಾದ ಕನಾರ ಮನಸುಂಡು ಪತ್ತೊಂಬಲ್ಲಿ ತಿನರ ದಾದಂಡಲ ಅವೇ ಪ್ರಕಾಶ್ ಅನ್ನ ಬೊಕ್ಕ ದಾಲ ಬೊಡ್ಚಿ ತಿಂಡಿ ಮಿನಿ ಪತ್ತೊಂದು ಬಲೆ ಬರ್ನಾಗ ಅವೇ ಸವಿತಕ್ಕ ಪಿದಾಡ್ನಿ. ಓಕೆ ಗುಡ್ ನೈಟ್ ಅನ್ನ ಪನಂದುಲ್ಲೇರು. ಓಕೆ ಸವಿತಕ್ಕ ಈತ್ ಬರ್ತು ಲೈವ್ಗೂ ಬರ್ತದ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಬಾಯ್ ಗುಡ್ ನೈಟ್ ಸವಿತಕ್ಕ ಬಾಯ್. ಶಾಪ್ ಉಂಡಿಗೆ ಶಾಪ್ ರಾಜೀವ್ ಅಕ್ಕ ಅವ್ರನ್ನ ಶಾಪ್ ಉಂಡಿಗೆ ದಾದಾ ಶಾಪ್ ಒಂದು ಗೊತ್ತುಜಿ ಪಡುಬಿದ್ರೆಡು ನಲ್ಲ ಪಡುಬಿದ್ರಿ ಪೋಂಡ ಶಾಪ್ಗೆ ಪೋಲಿ 10 ಜನ ಐಡಿಡ್ ಚರ್ಮುರಿ ಕೊನಲೆ ಪನಂದುಲೆ ರಮೇಶ್ ಅನ್ನ ಚರ್ಮುರಿ ಕೊನ ಹುಡುಗಿ ಅವೇ ಸತೀಶನೇ ಪಂಡೆರ್ತುಲೆ ಚರ್ಮುರಿ ಪತ್ತೊಂದು ಬರೋಡ್ಗೆ ಇರಲ್ಲ ಬರ್ನಾಗ ಅವೇ ರಮೇಶ್ ಅನ್ನ ಒಲ್ಪ ದಾದೆ ಶಾಪ್ಗೆ ಏನಂದುಲ್ಲೇರು ರಾಜೀವ್ ಅಕ್ಕ ರಮೇಶ್ ಬ್ರದರ್ ಒಲ್ಪ ದಾದೆ ಶಾಪು ಕೇನೊಂದುಲ್ಲೇರು. ಎಡ್ಮ ಜನ ಐಡಿಡ್ ಮೂಜಿ ಜನ ದಾನಿ ಸ್ಟಾಪ್ ಆಯ್ನಿ ಗೊತ್ತುಜಿ ರಾಜೀವ್ ಅಕ್ಕ ಅಂಜಿಲ್ಲ ಕಮೆಂಟ್ ಬರೊಂದಿಜ್ಜಿ ದಾದಾ ಸ್ಟಾಪ್ ಆಯ್ನ ಏರ್ಲ ಪಾತೆರಂದಿಜ್ಜೇರು ಆಜಿ ಜನ ಐಡಿಡುಲ್ಲೇರು ಮನಿ ಪೂಜೇರು ಅಂದಿಯೇ ಮನಿ ಪೂಜೇರು ದಾನಿ ಸುದ್ದಿಜ್ಜಿಗೆ ಏನಂದುಲ್ಲೇರು ಸತೀಶ್ ಅನ್ನ ದಾದಾನ ಗೊತ್ತುಜಿ ಸತೀಶ್ ಅನ್ನ ಏರ್ಲ ಮನಿ ಪೂಜೆ ಇರ್ತಲೆ ರಾಜೀವ್ ಅಕ್ಕಲಕ್ಕೆ ಏನಂದುಲ್ಲೇರು ದಾನಿ ಸ್ಟಾಪ್ ಆಯ್ನಿ ಮನಿ ಪೂಜೇರು ಏರ್ಲ ಏರ್ಲ ಮನಿ ತಂದಿಜ್ಜೇರು ನಿದ್ರೆ ಬತ್ತು ನಂದು ಏರ್ಲ ಪಾತೆರು ಜೇರಿ ಇಂಜನ ಒಲ್ಲೇರಲ್ಲಿ ಪಾತೆರು ಜೇರು ಆಗ್ಲೇ ಬಚ್ಚಿನಂದು ಪಾತೆರು ಪಾತೆರ್ನಿ ಯಾನ್ ಆಗ್ಲೇ ಬಚ್ಚಿಂಡು ತುಲ್ಲಿ ಸತೀಶ್ ಅನ್ನ ದಾದಾಂಡಿಯೇ ಆಜಿ ಜನ ಐಡಿಡು ಎದುರು ಬಲ್ಲಿ ತೆಮ್ಮಗು ಒಂಜಿ ಮರ್ದು ಪನ್ಲೆ ಪನಂದುಲ್ಲೆ ರಾಜೀವ್ ಅಕ್ಕ ತೆಮ್ಮಗ ಒಂಜಿ ಮರ್ದು ಪನೊಡ್ಗೆ ರಾಜೀವ್ ಅಕ್ಕ ದಾದ ಮರ್ದು ಪನ್ಪುನು ತೆಮ್ಮಗ ಒಂಜಿ ಮರ್ದು ಪನ್ಲೆ ಪನಂದುಲ್ಲೆ ರಾಜೀವ್ ಅಕ್ಕ ಪೂರ ಜನಕ್ಲ ಒರ ಕೆಪ್ಪು ಮುಪ್ಪ ಆಂಡು ಅಂದ ಸತೀಶ್ ಅನ್ನ ಒರ ಕೆಪ್ಪು ಮುಪ್ಪ ಆಂಡು ಅಮ್ಮನ ತೆಮ್ಮ ಕಮ್ಮಿ ಆಪುಜಿ ಪನಂದುಲ್ಲೆ ರಾಜೀವ್ ಅಕ್ಕ ತೆಮ್ಮಗು ದಾದ ಮರ್ದು ಪನ್ಪುನು ಎರೆಗಂಡಲ ಮರ್ದು ಗೊತ್ತುಂಡ ತೆಮ್ಮಗು ಮರ್ದು ಗೊತ್ತಿತ್ತುಂಡೆರ್ಲ ಕಮೆಂಟ್ ಮಲ್ಪ್ಲೆ ಶುಂಠಿದ ರಸಕ್ಕೂ ತಿಗತ್ತನೆ ಪಾಡ್ದು ನಕ್ಕೊಡ್ಗೆ ಶುಂಠಿದ ರಸ ಉಂಡತೆ ತಿಗತ್ತನೆ ಇಟ್ಟು ನಕ್ಕೊಡು ಪನೊಂದುಲ್ಲೋಳು
ತೆಮ್ಮಗ್ ಮಸ್ತ್ ಮರ್ದು ಉಂಡು ಒಂಜಿ ದಾಯಗ್ ಪನೊಂದುಲ್ಲೇರ್ ಅಂದ ಸತೀಶ್ ಅನ್ನೆ ತೂಲೆ ರಾಜೀವ್ ಯಾಕಾರ್ ಕಾಮಿಡಿ ಮಲ್ತೊಂದುಲ್ಲೇರ್. ಕೆಲ್ಲಕ್ಲೆಗ್ ಊರ್ದು ಮರ್ದ ಆಪುನತೆ. ತೆಮ್ಮಗ್ ಮಸ್ತ್ ಮರ್ದು ಉಂಡು ಒಂಜಿ ಮರ್ದ್ ದಾಯಗ್ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಅವು ಪೂರ ಆಂಡ್ಗೆ ಪೂರ ಆಂಡ್ ಅವು ಪೂರ ಪನೊಂದುಲ್ಲೇರ್ ರಾಜೀವ್ ಯಾಕ್ ಸಿಗತ್ನೆ ಇಟ್ಲ ಅಕ್ಕತ್ನ ಪೂರ ಆಂಡ್ಗೆ. ಅಂದ್ ಇತ್ತೆ ಬೇಂಡ ದುಂಬು ಹಳ್ಳಿದ ಬರ್ದು ಆಬೇದ್ನತ ಇತ್ತೆ ಟ್ಯಾಬ್ಲೆಟ್ ಅತೆ ಆಸ್ಪತ್ರೆ ಅವೇ ಸಟ್ಟಾತ್ ನಮಕ್. ಪೂರ ಅಲ್ಪಲ ಕೆಮ್ಮ ಜೋರ ಶೀತ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಸತೀಶ್ ಅಣ್ಣ ಒಂಜಿ ಮರ್ದಿಯ ಮಸ್ತುಂಡು ಪಂಡತೆ ಪನ್ಲೆ ದಾದಾಂಡಲ ಮರ್ದ್ ಸತೀಶ್ ಅನ್ನವೆ. ಕೆಲಕ್ಲೆ ಶುಂಠಿ ರಸ ಆಪುಂಡು ಕೆಲಕ್ಲೆ ನೀರುಳ್ಳಿ ರಸ ಸೆಗತ್ನೆ ನಕ್ಕಂಡು ಆಪುಂಡು. ರಾಜೀವ್ ಯಾಕ ನಮ್ಮಗ್ ತೆಮ್ಮ ಕಮ್ಮಿಜ್ಜಿಗೆ ಸತೀಶ್ ಅನ್ನ ಮರ್ದ್ ಮಲ್ಲೆ. ಒಂಜಿ ಅತ್ ಮಸ್ತುಂಡು ಪಂಡರತ್ತ. ಉಂದು ಮರ್ದುಂಡು ಒಂಜಿ ಪನ್ಲೆ ಮರ್ದ್. ಅರೆಗಂಜಿ ಗೊತ್ತಿತ್ತ್ಂಡ ಪನೊಡು. ವರ್ಮ ಜನ ಐಡ್ಂಡ್ ದೂರ ಪೋಯೆರ್. ಉಂಡು ಎಂಚ ಪನ್ಪುನು ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಕಮೆಂಟ್ ಡೆ ಪನ್ಲೆ ಸತೀಶ್ ಅನ್ನ ಬೊಕ ಎಂಚ ಪನ್ಪರೆರ್. ಆ ರೀತಿಡ್ ಅಂಡಲ ಬೇತೆ ರೀತಿಡ್ ಪನ್ಪುನ ಎತ್ತಂಡ ಪನ್ಲೆ ಇಜಿಂಡ ಕಮೆಂಟ್ ಡ್ ಪನ್ಲೆ ಇಜಿಂಡ ಅಡೆ ಪೋದು ಮಲ್ಲೆ ರಾಜೀವ್ ಯಾಕನ್ ಇಲ್ಲಾಗ್. ಇರೆಗ್ ಎಂಚ ಅನುಕೂಲ ಆಪುಂಡು ಅಂಚ ಪನ್ಲೆ ಸತೀಶ್ ಅನ್ನ. ಅಡೆ ಪೋದು ಪನ್ಪರ್ಡಲ ಅವು ಮರ್ದ್ ಕೊನೋದು ಪೋಯರ್ಡಲ ಅವು ಪಂಡರ್ಡಲ ಅವು ರಾಜೀವ್ ಯಾಕ್ ಅವೇ ಪನೊಂದುಲ್ಲೇರ್. ಜನ ಐಡ್ಡುಡ್ ಉಲ್ಲೇರ್. ಆಜಿ ಜನ ಕೆಬಿ ಕೊರೊಂದುಲ್ಲೇರ್. ರಡ್ಡ್ ಜನ ಹಾಸ್ಪಿಟಲ್ ದ ಮರ್ದುಡ್ ಕಮ್ಮಿ ಇಜ್ಜೆ ರಾಜೀವ್ ಯಾಕ್ಕ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ರಾಜೀವ್ ಯಾಕ ಹಾಸ್ಪಿಟಲ್ ದ ಮರ್ದುಡ್ ಕಡಿಮೆ ಇಜ್ಜ ಅಂದ್ ಕೇನೊಂದುಲ್ಲೇರ್ ಸತೀಶ್ ಅನ್ನೆ. ನಾಲ್ ಜನ ಐಡ್ಡುಡ್ ಉಲ್ಲೇರ್. ವರ್ಮ ಜನ ಐಡ್ಡ್ ಕೆಬಿ ಕೊರ್ಪೆರ್ ಅತ್ತ. ರಾಜೀವ್ ಯಾಕ ಇಜ್ಜೆರ ಅಂದ್ ಏರ ವರ್ಮ ಜನ. ಪತ್ತೊಂಜಿ ಜನ ಎಡ್ಡೆ ಮುಂಚಿ ನೀರುಳ್ಳಿ ಶುಂಠಿ ಕಷಾಯ ಮಲ್ಪುಲೆ ಪನೊಂದುಲ್ಲೇರ್. ರಾಜೀವ್ ಯಾಕ್ಕ ಓಲ್ಲಾರ್. ಎಡ್ಡೆ ಮುಂಚಿ ನೀರುಳ್ಳಿ ಶುಂಠಿ ಕಷಾಯ ಮಲ್ಪುಲೆ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ನಾಗರಾಜ್ ಮೋನೆ ಓಂಡಿ ಲೈವ್ಡ್ ಮೋನೆ ತೋಜಾವಡ್ ಇಜ್ಜಿಂಡ ಲೈವ್ ಪನ್ಪುಜೆರ್ ಅಂದೆ ಓಕೆ ಓಕೆ ಉಂಡು ಹಾಸ್ಪಿಟಲ್ ದ ಲಾಂಡ್ಗೆ ಹಾಸ್ಪಿಟಲ್ ದಲ ಆಂಡ್ಗೆ ಮರ್ದ್ ಕಮ್ಮಿ ಇಜ್ಜಿಗೆ ಅವು ಪೂರ ಆಂಡ್ ಪನೊಂದುಲ್ಲೇರ್ ರಾಜೀವ್ ಯಾಕ್ಕ. ತೆಮ್ಮನೆ ಕಮ್ಮಿ ಆಪುಜಿ ಪನೊಂದುಲ್ಲೇರ್. ತೆಮ್ಮನೆ ಕಮ್ಮಿ ಆಪುಜಿಗೆ ಹಾಸ್ಪಿಟಲ್ ದ ಮರ್ದ್ ಆಂಡ್ ಅಂಚ ಸತೀಶ್ ಅಣ್ಣ ಪನ್ಲೆ ದಾಲ ಮರ್ದ್ ಇತ್ತಂಡ. ಪೇಸ್ ಬೋಡು ಪನೊಂದುಲ್ಲೇರ್ ನಾಗರಾಜ್ ಬ್ರದರ್. ಪೇಸ್ ತೂಲೆ ಪೇಸ್ ತೋಜಿನ ನಾಗರಾಜ್ ಬ್ರದರ್. ಪೇಸ್ ತೋಜ ಅಂದತೆ. ಸತೀಶ್ ಅಣ್ಣ ಅಂದೆ ಸತೀಶ್ ಅಣ್ಣ ದಾಲ ಹಳ್ಳಿ ಮರ್ದ್ ಇತ್ತ್ಂಡ ಪನ್ಲೆ ಇರ್ ಮರ್ದ್ ಸುಮಾರ್ ಉಂಡು ಪಂಡರತೆ ಎಕ್ಕಡ್. ಮರ್ದ್ ಗೊತ್ತಿತ್ತ್ಂಡ ಪನ್ಲೆ.
5 ಜನ ಹೈಡೆಡ್. ಇಜ್ಜಿ ಲೈಟ್ ದಾದೆ ಬತ್ತಂಡ ತೋಜುಂಡು ಅನ್ನ ಲೈಟ್ ದಾಡೆ ಬತ್ತಂಡ ದಾಲ ತೋಜಿ ನಾಗರಾಜ ನವೆ ಇತ್ತೆ ಈತನ ಪಾತೆರ್ನಂಡಲ ಕೇನುಂಡತೆ ಲೈಟ್ ದಾಡೆ ಪೋಂಡ ಪಾತೆರ್ನೆಲ್ಲ ಕೇನುಂಚಿ ನೆಟ್ವರ್ಕ್ ಇಜ್ಜೆಂಕ್ಲಿಗೆ ಆತು. ಇತ್ತೆ ಪಾತೆರ್ನಂಡಲ ಕೇನುಂಡು ಮೋನೆ ತೋಜಿಂಡ ಲೈಟ್ ದಾಡೆ ಪೋಂಡ ದಾಲ ಕೇನುಂಚಿ ಬೊಕ್ಕ ಬೊಕ್ಕ ಸತೀಶಾನೆ ಪನ್ಪೇರು ತಿರ್ಗುಂಡು ಉಂಡು ಈರ್ ಪನ್ಪರೆ ಲೈಟ್ ದಾಡೆ ಪೋರ ಲೈಟ್ನ ಎಂಕುಲೆ ಪತ್ತೊಂದು ಬತ್ತುಂಡವು. ಅಪಂಡ ಕ್ಯಾಮರಾ ಸಾರಿ ಇಜ್ಜೋಡ ಕ್ಯಾಮರಾ ಸಾರಿ ಉಂಡೆ ನೆಟ್ವರ್ಕ್ ಬೋಡೆ ಲೈಟ್ ದಾಡೆ ಪಾರ ಲೈವ್ ಗೊಂತೆ ನೆಟ್ವರ್ಕ್ ಜಾಸ್ತಿ. ಎಂಕುಲೆ ನೆಟ್ವರ್ಕ್ ಇಜ್ಜಿ ಎಂಕುಲು ಪೂರ ಜಾಲ್ಡ್ ಪೂರ ಬತ್ತದ ಲೈವ್ ಮಲ್ಪುನು ಬೊಕ್ಕ ದಾದ ಮಲ್ಪುನು. 7 ಜನ ಹೈಡೆಡ್ ಉಲ್ಲೆರ್. 5 ಯಾರಿದ್ದೀರಾ ಏರುಳ್ಳೇರಿ ಸುದ್ದಿಲೆ ಪಾತೆರ್ನ ಕೇನುಂಡ ಇಜ್ಜ ಸತೀಶನ ದೂರ ಪೋಯರ್ಗೆ ಬಾವಳಿದ ಭಯಂಕರ ಸೌಂಡ್ ಅವನು. ಸತೀಶನ್ನ ಜೆತ್ತೆರ ಅಂದ್ ನಾಗರಾಜ್ ಬ್ರದರ್ ಬತ್ತೆರ್ ಭವ್ಯ ಹಾಯ್ ಕೂಪನೊಂದುಲ್ಲೆರ್. ಹಾಯ್ ಅಣ್ಣ ಎಂಚುಲ್ಲರು ವನಸ್ ಮಲ್ತ್ ಲೇಟ್ ಅತ್ತಾರೇನ ಅರ್ನ ವನಸ್ 10 ಗಂಟೆಗೆ ವನಸ್ ಮಲ್ತಾರ ಅಂದಕ್ಕೆ ಏನು ಇಜ್ಜಾರಡ ನಾಗರಾಜನ್ ಎಂಚೊಲ್ಲರಿ ದಾನೆ ಮೂಜಿ ದಿನ ಆಂಡ್ ಇರಿ ಇತ್ತುಜಾರು ಅನ್ನ ಕೂಪನೊಂದುಲ್ಲೆರ್ ಕೂ ಇರೆಗ್ಲ ಮುಖ ಎಂಚೊಲ್ಲರ್ಗೆ ಲೈವ್ಗೆ ಸ್ವಾಗತ ನಾಗರಾಜನ ಲೈಕ್ ಕೊರ್ಜಾಡ ಒಂಜಿ ಲೈಕ್ ಕೊರ್ಲೇವೆ. ಇರ್ನ ವನಸ್ 10 ಗಂಟೆಗೆ ಅತೆ ಕೇನಾಡು ಒಂದೇ ಇಜ್ಜಿ ಇರ್ನ ವನಸ್ ಆಂಡೆ ಇರ್ 10 ಗಂಟೆ ಅನ್ಪಾರು 11 ಜನ ಹೈಡೆಡ್. ಸತೀಶನ್ನೇ ರಾಜೀವ್ ಅಕ್ಕ ಪೂರ ಪೋಯರ ಅಂದ್ ಉಲ್ಲೇರು 11 ಜನ ಉಲ್ಲೇರು ಒಡೆಗೆ ಪೋಯಾರ ಪೂರ ಗೊತ್ತುಜಿ ಸತೀಶನ್ನ ಒಡೆ ಪೋಯಾರ ಇರ್ಲ ಐತಿ ಜರತ್ತೆ ಕೂಪಾಡಿ ಇರ್ ದೂರ ಪೋಯನ್ 20 ಮಿನಿಟ್ ಓಕೆ ವನಸ್ ಬನೊಂದುಲ್ಲೆರ್ ಅನ್ನೊಂದು 20 ಮಿನಿಟ್ ಉಂಡೆ ವನಸ್ಗೆ ನನ್ನ ಓ ಅಂಚ ಲೈಕ್ ಕೊರಿಯಾರೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ನಾ 20 ಮಿನಿಟ್ ವನಸ್ ಅತೆ ನಾಗರಾಜನ ದಾದ ಉಂಡಿನಿ ವನಸ್ಗೆ ಸ್ಪೆಷಲ್ ದಾದಲ ಉಂಡೆ. ಯಾನ್ ಉಲಾಯಿ ಪೋಯೆ ಬನೊಂದುಲೆ ಸತೀಶನ್ನೇ ಓ ದಾದ ಪಿಲಿ ಬತ್ತನ ಸತೀಶನ್ನ ಉಲಾಯಿ ಪೋಯಿನೇರು ಸೀದಾ ಪಿಲಿ ಬತ್ತನ ಅಂದತೆ ಅಂಚೆ ಬಲ್ತಿನ ಉಲಾಯಿ ಇರ್ ಪೋಡಿಯರ್ಚೆ ಯಾನ್ ಉಲ್ಲ ಪಿದಾಯಿ ತಿರಡುಲ್ಲ ಬನ್ನಿ ಸತೀಶನ್ ಯಾನ್ ಉಲ್ಲ ಅಲ್ಪನೆ ತಿರಡುಲ್ಲ ಇರೇನಪ್ಪ
ಸತೀಶನ ಉಂತುಲೆ ಪಿದಾಯವಲ್ಲ ಯಾನು ಉಳ್ಳೆ ತುಲೆ ಅಲ್ಪನಿಲ್ಲೆ ತುಲೆ ಇದ್ದಾಯಿ ಪಲ್ತನು ಈನ ಪಿರಾಡುಲ್ಲೆ ತುಲೆಗೆ ಕೋಳಿ ಆಂಜನಕ್ಲೆಲ್ಲ ಕೋಳಿಗೆ ಯಾವ ಪಿರಾಡುಲ್ಲ ಉಲ್ಲ ಅಂದ್ರಿ ಸತೀಶನ ಬಾಬಾ ದಾದಂಡು ದಾದ ಅಲ್ಪುಂಡು ದಾದಾ ಇಜ್ಜಿ ಪ್ಲೀಸ್ ಪನಂದುಲೇರು ನಾಗರಾಜನ್ ಸ್ಪೆಷಲ್ ದಾಲ್ ಹೆಜ್ಜೆ ಇರೆಗ್ ವೆಜ್ಜ ಇನ್ನಿ ನಾಗರಾಜನ್ನ ಇನಿ ಕೋರ್టుకు పోరేగి ఇత్తుండు అంచ అందే సతీషన్న కోర్టు పోరెత్తునని నన్ను ఏపముట్టండి కోర్టు బాబా జతొందే బనందులేరు అందే ಪಾಪೆತ್ತೆ ಉರಿಯತ್ತ ಮಾರೆ ಐಕೊಂದು ಜೋಡಿ ಪತ್ತೊಂಬಲೆ ಸತೀಶನ್ನ ನನೊಂಜಿ ಒಂಜಿ ಅತ್ತವು ಸತೀಶನ್ನ ಅಮ್ಮ ದಾದ ಅಲ್ಪೇರಿರ್ನ ಜತೊಂದೇರ ಗೊತ್ತುಜ್ಜಿ ಬನ್ನೊಂದುಲ್ಲೇರು ಅತೆ ಏಪ ಮುಟ್ಟ ಅಂದ್ ಗೊತ್ತುಜ್ಜಿ ಅತೆ ಎಡ್ಮ ಜನ ಐಡುಲ್ಲೇರು ಕೋರ್ಟು ತಪ್ಪುರ ಅಂಚನೆತ್ತ ಮಾರೆ ಏತು ಜನ ಲೈವ್ ಮಲ್ಪುನು ನಿಕ್ಲೆನ ಮೊನ್ನೆ ತೊಜಪಲ್ಲಿ ಬನ್ನೊಂದುಲ್ಲೇರು ರಾಜೀವಿ ಅಕ್ಕ ಓಕೆ ಓಕೆ ತೊಜಪಾಗ ಇತ್ತೆ ಮಾತ್ರ ಆಯ್ಜಿ ರಾಜೀವಿ ಅಕ್ಕ ಲೈವ್ಡ್ ಮೋನೆ ತೊಜಪಡನ್ನ ಬಡಿ ಕಡಿಮೆ ಬಂಗ ಮಾತ್ರ ವೆಜ್ 20 ಒಂದು 20 ವೆಜ್ ದಾದೆ ನಾಗರಾಜನ್ ನಾವು ದಾದನ ಗೊತ್ತಾಯ್ತು ಜೋಡಿ ಒಲ್ಪಲ ತಿಕ್ಕೊಂದು ಇಜ್ಜಿ ಇವನೊಂದುಲ್ಲೇರು ಸತೀಶನ್ನೇ ಅಂದೆ ಐಕ್ಲ ಜೋಡಿ ಇಜ್ಜಿ ಎಂಕ್ಲ ಜೋಡಿ ಇಜ್ಜಿ ಬನ್ನೊಂದುಲ್ಲೇರು ಸತೀಶನ್ನೇ ಓ ಅಂದ ರಾಜೀವಿ ಅಕ್ಕ ಹಾಯ್ ಪನಂದುಲ್ಲೇರು ನಾಗರಾಜನ್ನೇ ಹಾಯ್ ನಾಗರಾಜ್ ಪಂಡೇರ್ತುಲೆ ರಾಜೀವಿ ಅಕ್ಕಲ ಎಡ್ಮ ಜನ ಉಳ್ಳೆ ಕಮೆಂಟ್ ಪಂಡ ಮುಜ ಜನ ಜೋಡಿ ಬುರ್ಚಿಯೇ ಬನ್ನೊಂದುಲ್ಲೇರು ರಾಜೀವಿ ಅಕ್ಕ ಜೋಡಿ ಬುರ್ಚಿ ಅಲ್ಲೇ ಮೋನೆ ತುಜ ಪಲನ್ ಪೇರು ದಾದ ತೋಜಿನ ಗೊತ್ತುಜ್ಜಿ ಮೋನೆಡ್ದ ಆಲೆಜ್ಜಿ ದಾಂಡಲ ತೋಜಿಂಡ ಸಿಂಗಲ್ ಲೈಫ್ ಎಡ್ಡೆ ಪನೊಂದುಲ್ಲೇರು ದಾಯಗ್ ರಾಜೀವಿ ಅಕ್ಕ ಪನೊಂದುಲ್ಲೇರು ಅನ್ನ ವಿಡಿಯೋ ನೋಡಿ ಭವ್ಯ ಅಕ್ಕ ವಿಡಿಯೋ ನೋಡಿ ಪನೊಂದುಲ್ಲೇರು ನಾಗರಾಜನ ವಿಡಿಯೋ ಅಪ್ಲೋಡ್ ಮಲ್ತೊಂದುಲ್ಲಾರ ಅಪ್ಲೋಡ್ ಮಲ್ದರೆ ಶಾರ್ಟ್ ಮಾತ್ರ ಬಡ ಇಂತನತ ಸತೀಶನ್ನೇ ಅಂದು ಪನೊಂದುಲ್ಲೇರು ನಾಗರಾಜನ ವಿಡಿಯೋ ಶಾರ್ಟ್ ವಿಡಿಯೋ ಮಾತ್ರ ಅತ್ತೆ ಪಾಡ್ನು ಲಾಂಗ್ ವಿಡಿಯೋ ಅಪ್ಲೋಡ್ ಮಲ್ದಾರ ತೂತುಜಿ ಮಲ್ದಾರ್ನ ಕಮೆಂಟ್ ಮಲ್ಪಲೆ ತೂಪ ನಮ್ಮ ಸೋತ ಜೋಡಿಡು ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಅಂದೆ ರಾಜೀವಿ ಅಕ್ಕ ಸೋತಾರ ಜೋಡಿಡು ಹೌದಾನೆ ಎಸ್ ಅನ್ನ ಪನೊಂದುಲ್ಲೇರು ಅಂದೆ ವಿಡಿಯೋ ಪಾಡ್ದಾರೆ ಓಕೆ ಓಕೆ ಬೊಕ್ಕ ತೂಪೆ ಅಂದೆ ರಾಜೀವಿ ಅಕ್ಕ ಪನೊಂದುಲ್ಲೇರು ಓಕೆ ಬಂಡೇರು ನಾಗರಾಜನ್ನೇ ಓಕೆ ತೂಪ ತೂಪ ರಾಜೀವಿ ಅಕ್ಕ ಹಾ ಬನ್ನೊಂದುಲ್ಲೆ ರಾಜೀವಿ ಅಕ್ಕ ಮೋನೆ ತೋಜ್ಜಾತೆ ದಾದ ಅಲ್ಪನಿತ್ತೆ ಮಾದರಿಗ್ಲ ಮೋನೆ ತೂಡು ಆಸೆ ಎಂಗ್ಲೆ ನೆಟ್ವರ್ಕ್ ಇಜ್ಜಿ ಎಂಗ್ಲೆ ಮೋನೆ ತುಜ ಪಂಡ ಲೈವ್ ಬಂದ ಎಂಗ್ಲೆ ಒಲಾಡಿ ಪುರ ನಾಕ್ ನೆಟ್ವರ್ಕ್ ದಿಕ್ಕುಂಡ ಗ್ಯಾರಂಟಿ ಪೇಸ್ಟ್ ಲೈವ್ ಮಲ್ತೋದಿ ಉಪ್ಪೋಡು ಜೋಡಿ ಪನ್ನಿ ಬೊಕ್ಕ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಫ್ರೀ ಉಪ್ಪೋಡು ಜೋಡಿ ಪನ್ನಿ ಬೊಕ್ಕ ಮದ್ಮೆಂದಕ್ಕೆ ಟೆನ್ಷನ್ ಇಪ್ಪುನತ್ತ ಸರ ಕಿರಿಕಿರಿ ಟೆನ್ಷನ್ ಪ್ರಿಪ್ನದ ಅನ್ಸಿತ್ತು ರಡ್ಡು ಜನಲ ಫ್ರೀ ಉಪ್ಪೋಡು ಅಂದ ರಡ್ಡು ಜನಲ ಫ್ರೀ ಉಪ್ಪೋಡು ಜೋಡಿ ಅಂಡತೆ ಬಂದು ಜಾಬ್ ಇತ್ತಂಡ ಇಜಿಂಡ ಒರಿ ಡ್ಯೂಟಿ ಒರಿ ಇಲ್ಲಾಡು ಅಂಚೆ ಪೂರ ಇಪ್ಪುಂಡು ಅದೇ ರಾಜೀವಿ ಅಕ್ಕ
ಒರಿ ಬೇಲೆ ಡಿಪ್ಪರಾಂಡು ಒರಿ ಇಲ್ಲ ಡಿಪ್ಪರಾಂಡು ಇಜಿನ 2 ಜನಕ್ಕುಲ ಬೇಲೆ ಎಪ್ಪುಂಡು ಅಂಚ ಪೂರ ಎಪ್ಪುಂಡು ಜೋಕ್ಲು ಕಿನಿಗಿನ್ನಂಡು ಇಲ್ಲ ತೂಂಟ 2 ಜನಲ ಫ್ರೀ ಇಪ್ಪುಡು ಫ್ರೀ ಪಂಡ ಬೇಲೆ ಅತ್ತು ಫ್ರೀ ಪಂಡ ಬೇಲೆ ಅತ್ತ ಫ್ರೀ ಪಂಡ ಗೊತ್ತುಜ್ಜ ಅಂಚ ಫ್ರೀ ಇದಲ್ಲ ಕೆಲಸ ಮನಸುಡು ಫ್ರೀ ಇಪ್ಪುಡು ಮನಸುಡು ಅನಸುಡು ಪುರತೆ ಅಂದ್ 6 ಬಣ್ಣಿ ಕರೆಕ್ಟ್ ಮನಸುಡು ವನಸುಡು ಪೂರ ಫ್ರೀ ಇಪ್ಪುಡು ಪನ್ನೀರ್ ಅತೆ ಅಂಚ ಅಂಚ ಫ್ರೀ ಇಪ್ಪುಡು ಅತೆ ಇತ್ತೆ ಗೊತ್ತಾಂಡು ಭವ್ಯ ಅಕ್ಕ ಬಾಲೆ ನಿದ್ದೆ ಓಕೆನಾ ಪನೊಂದುಲ್ಲೆ ನನ್ನಂದು ಬಾಲೆ ನಿದ್ದೆ ವನಸಿಜ್ಜಿಂಡಲ್ಲ ಮಲ್ಲೆಜ್ಜಿ ಅಂದೆ ರಾಜಿ ಅಕ್ಕ ವನಸಿಜ್ಜಿಂಡಲ್ಲ ಮಲ್ಲೆಜ್ಜಿ ಫ್ರೀ ಇಪ್ಪಡತ್ತೆ ಮನಸ್ಸು ಫ್ರೀ ಇಪ್ಪಡು ಅಂಚವನ್ನೇರು ಅಂಚನ 2 ಜನಲ ಫ್ರೀ ಇತ್ತುಂಡ ಬಂಜಿಗ್ ದಾದ ತಿನ್ಪುನು ಬೇಲೆಗ್ ಪೋಪುನು ಬೊಡ್ಚ ಅವನೊಂದುಲ್ಲೇರು ಸತೀಶ್ ಅನ್ನ ಅಂದು ಸತೀಶ್ ಅನ್ನ 2 ಜನಲ ಫ್ರೀ ಇತ್ತುಂಡ ಬಂಜಿಗ್ ದಾದ ತಿನ್ಪುನು ಬೇಲೆ ಪೋಪುನು ಬೊಡ್ಚವನೊಂದುಲ್ಲೇರು ತೂಲೆ ರಾಜೀವ್ ಅಕ್ಕ ಸತೀಶ್ ಅನ್ನ ಅಂಚವನೊಂದುಲ್ಲೇರು ಆ ಮನಸ್ಸು ಫ್ರೀ ಇಪ್ಪೊಡಿಯ ಸತೀಶ್ ಅನ್ನ ಅಂಚ ಪನ್ಯಾರು ಮನಸ್ಸು ಮೈದಾನ ಇಪ್ಪೊಡ್ಗೆ ಬೊಕ ಬೇಲೆಡ್ ಫ್ರೀ ಎತ್ತಾರು ಪನ್ನಿ ಅವೇ ಸತೀಶ್ ಅನ್ನ ಮನಸ್ಸು ಫ್ರೀ ಇಪ್ಪೊಡುಂದು ಬೇಲೆದ ಫ್ರೀ ಎತ್ತು ಪನೊಂದುಲ್ಲೇರು ತುಲೆ ಅಂದಂದು ಮನಸ್ಸು ಫ್ರೀ ಇಪ್ಪೊಡುಂದು ಅಂಚನಾ ಅಂದಂದ ಅಂಚಯೇ ಪಂಡೆ ರಾಜೀವ್ ಅಕ್ಕಲ ಅಂಚನೆ ಸರಿ ಪನ್ಲೆ ಪನೊಂದುಲ್ಲೇರು ಅಂದು ಸತೀಶ್ ಅನ್ನ ಅಂಚನೆ ಅವೇ ಕರೆಕ್ಟ್ ಅವೇ ವನಸಿಜ್ಜಿಂಡಲ್ಲ ಮಲ್ಲೆಜ್ಜಿಗೆ ಮನಸ್ಸು ಫ್ರೀ ಇಪ್ಪೊಡು ಪನ್ಪುನೆ ರಾಜೀವ್ ಅಕ್ಕ ಅಂಚ ಪೂರ ಉಂಡು ಅತಿ ಪನೊಂದುಲ್ಲೇರು ಅಂಚ ಪೂರ ಉಂಡು ಸತೀಶ್ ಅನ್ನ ಓಕೆ ಗುಡ್ ನೈಟ್ ಮಾತ್ರೆಗ್ಲ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಓಕೆ ರಾಜೀವ್ ಅಕ್ಕ ಈತು ಕೊಡ್ತು ಲೈಕ್ ಹೊತ್ತು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ರೇಗೆ ಓಕೆ ಗುಡ್ ನೈಟ್ ಬಾಯ್ ಅಂದಿಯ ಸಚ್ಚು ಪಂಡೆರ್ತುಲೆ ರಾಜೀವ್ ಅಕ್ಕ ಅಂಚ ಪೂರ ಉಂಡು ಸತೀಶ್ ಅನ್ನ ಬೇಜಾರು ಪನೊಂದು ರಾಜೀವ್ ಅಕ್ಕ ದಾದೆ ಬೇಜಾರು ಇರು ಬೇಜಾರುಡುಲ್ಲಾರ ರಾಜೀವ್ ಅಕ್ಕ ದಾದ ಬೇಜಾರು ಗುಡ್ ನೈಟ್ ರಾಜೀವ್ ಅಕ್ಕ ಪಂಡೇರು ಸತೀಶ್ ಅನ್ನೆಲ್ಲ ರಾಜೀವ್ ಅಕ್ಕ ದಾದೆ ಬೇಜಾರುಡುಲ್ಲಾರು ಓಕೆ ಸಚ್ಚು ಗುಡ್ ನೈಟ್ ಪಂಡೇರು ರಾಜೀವ್ ಅಕ್ಕಲ ಬೇಜಾರು ಮಲ್ಪಡೆ ರಾಜೀವ್ ಅಕ್ಕ ಪನೊಂದುಲ್ಲೇರು ತುಲೆ ಸತೀಶ್ ಅನ್ನಿ ರಾಜೀವ್ ಅಕ್ಕ ಬೇಜಾರು ಮಲ್ಪಡೆ ಅವು ಪೂರ ಪನಾರ ಆ್ಯಪುಜಿ ಪನೊಂದುಲ್ಲೇರು ಓಕೆ ರಾಜೀವ್ ಅಕ್ಕ ಬೇಜಾರು ಮಲ್ಪಡೆ ಅನ್ನ ಭವ್ಯ ಅಕ್ಕ ಬಾಯ್ ಗುಡ್ ನೈಟ್ ಹುಷಾರು ಓಕೆ ನಾಗರಾಜನ ಈತ್ ಕೊಡ್ತು ಲೈಕ್ ಬಂದು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ನಾಗರಾಜನ ಇರೇಗ್ಲ ಗುಡ್ ನೈಟ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಇರ್ಲ ಹುಷಾರು ಓಕೆ ನಾಗರಾಜನ್ನ ಬಾಯ್ ಗುಡ್ ನೈಟ್ ನಾಗರಾಜ್ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಓಕೆ ಸಚ್ಚು ಪಂಡೆ ರಾಜೀವ್ ಅಕ್ಕಲ
ಬಾಯ್ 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 ನಾಗರಾಜನ್ನ, ಬಾಯ್ ಬಾಯ್ ರಾಜೀವ್ ಅಕ್ಕ, ಗುಡ್ ನೈಟ್ ರಾಜೀವ್ ಅಕ್ಕ. ಲೈಟ್ ಬರ್ತು ಬತ್ತಾರ ಲೈವ್ಗೂ, ಮಸ್ತ್ ಥ್ಯಾಂಕ್ಸ್ ಇರೇಗ. ಯಾನ್ ಎಕಡೆ ಕೇನು ನಾಯ್ ಬಾರಿ ಬೇಜಾರ್ಡು ಉಲ್ಲೇರು ರಾಜೀವ್ ಅಕ್ಕ ಅಂದಂದು ಬಾರಿ ಬೇಜಾರ್ಡು ಉಲ್ಲೇರಾರು. ರಾಜೀವ್ ಅಕ್ಕ ಗುಡ್ ನೈಟ್, ಓಕೆ ಹುಷಾರು. ಬೇಜಾರು ದಾಯಿ ಅಕ್ಕ ಪನ್ನೊಂದುಲ್ಲೇರು. ನಾಗರಾಜನ್ನೆಲ್ಲ ಬೇಜಾರು ದಾಯಿ ಅಕ್ಕ ಪನ್ನೊಂದುಲ್ಲೇರು. ದಾದನ ಯಾರು ಬೇಜಾರ್ಡು ಉಲ್ಲೇರು, ಬೇಜಾರು ಮಲ್ಪೊಡ್ಚಿ ರಾಜೀವ್ ಅಕ್ಕ, ಖುಷಿ ಟಿಪ್ಲೆ. ಹಾಂ ಸಚ್ಚು ಪನ್ನೊಂದುಲ್ಲೇರು ಅಂದಾರು ಬೇಜಾರ್ಡು ಉಲ್ಲೇರು. ಓಕೆ ಥ್ಯಾಂಕ್ ಯು ನಾಗರಾಜ್ ಪನ್ನೊಂದುಲ್ಲೇರು ರಾಜೀವಿ ಅಕ್ಕ. ಓಕೆ ಬಾಯ್ ಮಾತಿರೇಕ್ಲ ನನ್ನಲ್ಲ ಯಾನ್ಲ ಲೈವ್ ಎಂಡ್ ಮಲ್ಪುನಿ ಪೂರ ಜನಕ್ಲ. ಓಕೆ ಸತೀಶ್ ಅನ್ನ ಇರೇಗ್ಲ ಗುಡ್ ನೈಟ್ ಬಾಯ್, ಸ್ವೀಟ್ ಡ್ರೀಮ್ಸ್, ಟೇಕ್ ಕೇರ್. ಮಾತೆರೆಗ್ಲ ಗುಡ್ ನೈಟ್, ಮಾತೆರೆಗ್ಲ ಬಾಯ್, ಮಾತೆರ್ಲ ಎಲ್ಲೆ ಬಲೆ. ಓಕೆ ಬಾಯ್ ಬಾಯ್. ಕಷ್ಟ ಪೂರ ದೂರ ಆಡು ಮಾತೆರೆಗ್ಲ ಓ ರಾಜೀವಿ ಒಂದು ಸಾಂಡ ಆಕೆನೊಂದುಲ್ಲೇರು ನಾಗರಾಜನ್ನೇ. ರಾಜೀವಿ ಅಕ್ಕ ಪೋಯೇರ ಅಂದ ನಾಗರಾಜನ್ನ ಒನ ಸಾಂಡ್ ಗ್ಯಾರ್ನ ರಿಜ್ಜರು. ಓಕೆ ಅನ್ನ ಪನಂದ್ರ ನಾಗರಾಜನ್ನ. ಓಕೆ ನಾಗರಾಜನ್ನ ಇರೆಗ್ಲ ಬಾಯ್ ಗುಡ್ ನೈಟ್, ಮಾತ್ರೆಗ್ಲ ಗುಡ್ ನೈಟ್ ಬಾಯ್. ಇನ್ನಿತ್ತ ಲೈವ್ ಎಂಡ್ ಮಲ್ತಂದಿಲ್ಲ ಬಾಯ್ ಮಾತ್ರೆಗ್ಲ.